ಕೃಷ್ಣ ಇಡೀ ಪ್ರಪಂಚೋಡು ನಮ್ಮ ತೂಣುನಲ್ಲ ಈ ಕಲೆಕ್ಕೆ ಸರಿಸಾಟಿ అయిన ಕಲೆ ಊಲೆಜ್ ಆಂಡ ನೆತ್ತ ಕಲಾವಿದರ ನಕಲಿಗೆ ಸಂಭಾವನೆ ಅನ್ಪಣ ಭಾರಿ ಕಡಿಮೆ. ಆ ಸಮಯ ಎನ್ನ ಸ್ಯಾಲ್ರಿ ಇಡೀ ವರ್ಷಕ್ಕೆ 4,000 ರೂಪಾಯಿ. ಭಾಗವತಿರ ದಾದ ಪದ್ಯ ಪಂಡಿರು ವಾ ತಾಳುಡು ಪಂಡಿರು ವಾ ಭಾವನೆ ಪಂಡಿರು ಐನು ಕಲಾವಿದೆ ಮಲ್ತು ತೋಜೋಡು. ಸೋಷಿಯಲ್ ಮೀಡಿಯಾದ ಟ್ರೆಂಡ್ ಪೂರ ಯಕ್ಷಗಾನ ಬರ್ಪುಣದು. ಯಕ್ಷಗಾನದ ವೇದಿಕೆ ಯೂಸ್ ಬಂದ್ಬಿಡ ತಪ್ಪು ಅನ್ಪಣೆ. ಎಂಕಿ ವ್ಯಕ್ತಿ ಸ್ವಾತಂತ್ರ್ಯ ಇಪ್ಪುಡು ಏತುಂಡು ಪಟ್ಲದಾರಿ ಎಂಕ್ಲಿಗೆ ಈತು ಕೊರಡೊಂದು ಪಣ್ತಿರು ಅವ್ರು ಈತು ಕುರ್ಜಿನ ಬರ್ಪುಜಿ ಅಂತಿರಂದು ಒರ್ರಿ ಸಂಘಟಕ್ಕೆ ಪಣ್ಣು ನನ್ನ ಪಲ್ನೆಕ್ಕೆ ಕಟೀಲಿ ಮೇಳದ ಆಟ ಬುಕ್ಕಾಪುನು ಕಟೀಲ್ದ ಅಪ್ಪೆನ ಪರಕ್ಕೆ ಪಬ್ಲಿಕ್ ಎನ್ನ ಪದ್ಯ ಕೇಂದ್ರ ಬರೋಂದಿಪ್ಪಿರ ವಿಷಯ ಬೇತೆ ಅಂದ್ರೆ ಈ ತೆಡ್ಡೆಡ್ ಪೋಂದು ಪುನಗದಾಯ ಒಂಜಿ ದಿನ ಬುಡ್ಕ ಅಂದ ಅವು ಆ ಮೇಳ ಬಿಡಿಬಿಟ್ಟಿಗೆ ಬೇತೆ ಮೇಳದ ಮಸ್ತ್ ಮೇಳದ ಆಫರ್ ಬತ್ತಾನೆ ಇಂಕ್ ಒವ್ವೇ ಕಲಾವಲಯಡಿ ವಾ ಕಲಾವಿದಗೆಲ್ಲ ಅಂಚಿನ ಅನ್ಯಾಯ ಅವೊಂಜಿ ಇಡೀ ಇತಿಹಾಸದ ಒರಿಪಣ ಚಿತ್ರ ಒಂಜಿ ಕಪ್ಪು ಚುಕ್ಕೆವು. United Toyota presents Chilling with Chilimbi, powered by Popular. Ice cream partner Polar Bear Sundays. Global education partner Wisdom Ed. Life full chilling man. Life full chilling man. ಯಕ್ಷ ಧ್ರುವ ಪಟ್ಲ ಸತೀಶ್ ಶೆಟ್ಟಿ, ವೆಲ್ಕಮ್ ಟು ಚಿಲ್ಲಿಂಗ್ ವಿತ್ ಚಿಲಿಂಬಿ. ಥ್ಯಾಂಕ್ ಯು. ಎಂಚಲ್ಲರೆ ಮಸ್ತ್ ಹುಷಾರಲ್ಲ. ಮೇರೆಗೆ ಇಂಟ್ರೊಡಕ್ಷನ್ ದಾದ ಕೊರ್ಪು ನಮ್ಮ ತುಳುನಾಡದ ಜನಗಳಿಗೆ ಮಾತೆರೆಗ್ಲ ಇನ್ನ ಪರಿಚಯ ಉಂಡು. ಮಾಡರ್ನ್ ಟರ್ಮ್ಸ್ ಪನೋಡಾಂಡ ಮೇರೆ ಯಕ್ಷಗಾನದ ಸೂಪರ್ ಸ್ಟಾರ್ ಮೇರ್ನ ಭಾಗವತಿಗೆ ಕೇಂದ್ರೆ ಜನಕುಲು ಏತೋ ದೂರಾಡ್ದು ಬರ್ಪೇರು. ಬೊಕ್ಕ ಒನ್ಸ್ ಅಪಾನ್ ಅ ಟೈಮ್ ಒಂಚೂರು ಆಡಿಯನ್ಸ್ ಉಂದಿಯಂ ಪೂರ ಪನ್ಪಿನ ಕೇಂದ್ರ ಮಸ್ತ್ ಜನ ಪಂತೇರು. ಯಕ್ಷಗಾನಗ ಒಂಚೂರು ಆಡಿಯನ್ಸ್ ಕಮ್ಮಿ ಆ ಒಂದು ಬನ್ನಗ ಮೇರ್ ಅವು ಟ್ರೆಂಡ್ ಚೇಂಜ್ ಮಲ್ದಿನಿ ಕೂಡ ಒಂಜಿ ಜವಣೇರು ವಾಪಸ್ ಬರ್ತದ ಯಕ್ಷಗಾನ ತೂಪಲಕ ಮಲ್ದಿನಾರು ನಮ್ಮ ಪಟ್ಲ ಸತೀಶ್. ವೆಲ್ಕಮ್. ಮಸ್ತ್ ಟೈಮ್ ಹಿಡ್ದು ಇರೆಗೆ ಟ್ರೈ ಮಲ್ತೊಂದಲ್ಲ ಮಸ್ತ್ ಜನಕ್ಕಲ್ಲ ಇರೇನು ನಮ್ಮ ಕಾರ್ಯಕ್ರಮ ಕನ್ನಡೊಂದು ರಿಕ್ವೆಸ್ಟ್ ಮಲ್ತೊಂದಿತ್ತೇರು. ಫೈನಲ್ ಇನ್ನು ಬ್ಯುಸಿ ಸ್ಕೆಡ್ಯೂಲ್ ಹಿಡ್ದು ಒಂಜಿ ಗಂಟೆ ತೆತ್ತು ಬೈದಾರು. ಥ್ಯಾಂಕ್ ಯು ಬೈಕ್. ಥ್ಯಾಂಕ್ ಯು ಶರಣ್. ಎಂಕ್ಲಿಗೆ ಇನ್ನ ಒಂಚೂರು ಜರ್ನಿ ಫಸ್ಟ್ ಎಂಕಲ್ ಸ್ಟಾರ್ಟ್ಗೆ ಪೋಯಿ ಇನ್ನು ಊರು ಹಿಡ್ದು ಸ್ಟಾರ್ಟ್ ಮಾಡ್ಬೇಕ ನಮ್ಮ ದಾದ ನೆನಪುಂಡು ಎಲ್ಲಿ ಒಪ್ಪನಾಗದ ದಾದ ಉಂಡು ಸುತ್ತಮುತ್ತ ಇರ್ಮಂತೊಂದು ತಿನ್ನದಲ್ಲ ಸುತ್ತಮುತ್ತ ಎಲ್ಲಿ ಒಪ್ಪನಾಗ ಗೊತ್ತುಂಡ ತನಗೆ ಬಾಲ್ಯದ ಜೀವನದ ಮಾತಿನ ಇತ್ಲಗೇನೆ ಎಂಗಳ ಊರು ಕರೋಪಾಡಿ ಗ್ರಾಮ ಅಂದು ಬಂಟ್ವಾಳ ತಾಲೂಕು ಹಿಡಿಪುನು ಅಲ್ಪದ ಪಟ್ಲ ಇಲ್ಲ ಪಣ್ಣ ಪಟ್ಲ ಗುತ್ತದ ಇಲ್ಲ ಎಂಕಲ್ನ ಅಡಿ ಶಾಲೆ ಪೋಂದು ಜೋಕುಲಂಟಿ ಗುಬ್ಬೊಂದು ಗಮ್ಮತ್ ಮಂತೊಂದಿತ್ತ ಏನ ಪಪ್ಪ ಒಂದು ಯಕ್ಷಗಾನ ಮಲ್ಲ ಆಸಕ್ತಿ ಇತ್ತಂದ್ರೆ ಅವ್ರಿಗೆ ಯಕ್ಷಗಾನ ಕಲಾವಿದಿಲ್ಲ ಅಂದು ಸ್ವಂತ ಮೇಳಲ ಮಲ್ದಿತ್ತೀರಿ ಐದು ಬುಕ್ಕ ಆ ಟೈಮ್ ಬಿಡು ಮತ್ತೆ ಯಕ್ಷಗಾನಕ್ಕೆ ಭಾರಿ ಕಷ್ಟ ಬಂದ ಭಾರಿ ಕಷ್ಟ ಇಲ್ಲಿ ಒಂಜಿ ಒರಿಯನ ಜೀವನ ನಡಪಣೆ ಕಷ್ಟದ ಪರಿಸ್ಥಿತಿ ಅವಾಗ ಅಂಚ ಅಲ್ಪ ಆರೆ ನಿಭಾಯಿಸೋದು ಪೋಂದಿತ್ತೀರಿ ಎಂಗ್ಲು ಮತ್ತೆ ಎಲ್ಲಿಯ ಬಾಲೆ ಯಾನೊಂಜಿ ಆಜಿ 7 ವರ್ಷದ ಬಾಲೆ ಆರು ಮೇಳ ಮಲ್ತಿತ್ತನ ಟೈಮ್ ಬಿಡು ಅಂಜ ಆರ್ನೊಟ್ಟಿಗೆ ಲಾರಿ ಅಪಗ ಬಸ್ ಮತ್ತದಲ್ಲ ಕಲಾವಿದರ ನಕ್ಲೆ ಪಾಯರೆ ಬಸ್ ಮದ್ದಲ್ಲ ಜನ ಲಾರಿಡಿ ಮತ್ತ ಎಂಕಲ್ಲ ಮತ್ತ ನೇಲೊಂದು ಪೋಪನ ಒಂಜಿ ನೆನಪುಂಡು ತೂಯಿನ ಮಲ್ಲ ಶ್ರೀ ದುರ್ಗಾ ಪರಮೇಶ್ವರಿ ಮೇಳ ಅಂತ ಪಪ್ಪ ಮಲ್ದಿತ್ತೀರಿ ಐಟ್ ಅಪಗ 6ನೇ ಕ್ಲಾಸ್ 5ನೇ ಕ್ಲಾಸ್ ಇಂಚ ಯಾನು ಆಲ ವೆಲ್ಡಿತ್ತೆ ಅಂಚ ಅವು ಗಮ್ಮತ್ ಬುಕ್ಕ ಇಲ್ಲದ ಫ್ರೆಂಡ್ಸ್ ನಕ್ಲೊಟ್ಟಿಗೆ ನಮ್ಮ ಬರಿತ ಸ್ಕೂಲ್ದ ಅಕ್ಲೊಟ್ಟಿಗೆ ಮತ್ತೆ ಗೊಬ್ಬೊಂದಿತ್ತ ಪಾಲೆಗೆ ಮತ್ತೆ ಬುಟ್ಟದು ವೇಷ ಮತ್ತ ಪಾಡ್ಲಿಕ್ಕೆ ಮಲ್ತು ನಲ್ತೊಂದು ಗುಡ್ಡಿಡ ಮತ್ತೆ ನಲ್ತೊಂದು ಇಂಚ ಗಮ್ಮತ್ ಮಲ್ತೊಂದಿತ್ತ ಬುಕ್ಕ ಹಿಂಗೆಲ್ಲ ಊರೇ ಒಂಜಿ ಯಕ್ಷಗಂಧ ತವರು ಊರುಂದ ಒಂಜಿ ಕರೋಪಾಡಿ ಗ್ರಾಮ ಪಂಡ ಯಕ್ಷಗಂಧ ಮಲ್ಲ ಮನೆತನದ ಮಾತ ಹೆಚ್ಚ ಇಪ್ಪುನ ಒಂಜಿ ಗ್ರಾಮದ ಪಂಡ ಹಿಂಗೆಲ್ಲ ಕರೋಪಾಡಿ ಗ್ರಾಮ ಮಾಂಬಾಡಿ ಪದ್ಯಾಣ ಕುರಿಯ ತೆಂಕಬೈಲು ಯಕ್ಷಗಂಧ ಮತ ನಮ್ಮಲ್ಲ ಮನೆತನದಕ್ಲಿ ಮನೆತನ ಭಾರಿ ಸಾಧನೆ ಮಲ್ತನಕ್ಕೆ ಯಕ್ಷಗಾನ ಅಕಲ ಮತ ಇಲ್ಲಿ ಮತ ಅವಲ್ಲಿ ಎಂಕಲ ಗ್ರಾಮ ಮಾಡಿ ಅಂಚ ಆ ಒಂಜಿ ಪರಿಸರ ಏನ ಮಸ್ತ್ ಬಿಳೆಪಂಡು ಮಸ್ತ್ ಅಟ್ರಾಕ್ಟಿವ್ ಮಲ್ತ್ ಕೊರ್ನೆ ಎಂಕ್ ಅಂಚ ಅದು ಅದೇ ಬಾಲ್ಯಡ ಅಂಚ ಗೊಬ್ಬೊಂದಿತ್ತ ಅಂದ್ರೆ ಇರ್ನ ಪಪ್ಪನೊಟ್ಟಿಗೆ ದಾದ ಇತ್ತನ್ ಸಂದರ್ಶನ ಈ ಯಕ್ಷಗಾನದ ಡಿಸ್ಕಸ್ ಪೂರ ಮಲ್ಪುನೆ ಅಂಚೆ ಇತ್ತನ ಆರ್ ಕಲ್ಪ ಒಂದಿತ್ತಾರೆ ಜಿ ಅಕ್ಲಿ ಯಕ್ಷಗಾನಗ ಯೋಕ್ಲು ಬರ್ರೆ ಬಲ್ಲಿಂದ ಮನ್ಬಡ ಪ್ರಯತ್ನ ಇತ್ತಿ ಪಂಡ ಯಾನ್ ಪಂಡತೆ ಕಡೆ ಪಂಡ ಆ ಯಕ್ಷಗಾನದ ಜರ್ನಿ ಪಂಡ ಆತ್ ಜೀವನ ಕಷ್ಟ ಎಂಗ್ಲಿಗೆ ಒಂಚೂರು ಪನ್ಪರೆ ಏರೇ ಗೊತ್ತಿಜ್ಜ ಅಕ್ಲಿಗೆ ಕಷ್ಟ ಪಂಡ ಎಂಚವು ಯಕ್ಷಗಾನ ತುಲೆ ಯಕ್ಷಗಾನ ಶ್ರೀಮಂತ ಕಲೆತ್ತ ಬಗ್ಗೆ ಯಕ್ಷಗಾನದ ಬಗ್ಗೆ ನಾ ಪಾತಿರ ಇಡೀ ವರ್ಲ್ಡ್ ಇಡೀ ಪ್ರಪಂಚೋಡು ನಮ್ಮ ತೂಣುನಲ್ಲ ಈ ಕಲೆಕ್ಕೆ ಸರಿಸಾಟಿ అయిన ಕಲೆ ಊಲೆಜ್ ದಾಯಿಂದ ಪಂಡ್ಲ ಇಲ್ಲ ಪನ್ಪೇನ್ ನೆಟ್ಟ ಆಹಾರ್ಯ ಕಾಸ್ಟ್ಯೂಮ್ಸ್ ಉಂಡು ಮಾತುಗಾರಿಕೆ ವಾಕ್ಚಾತುರ್ಯ ನಂಗೆ ನೆಟ್ಟ ತಿಕ್ಕೊಂಡು ನಾಟ್ಯ ತಿಕ್ಕೊಂಡು ಸಂಗೀತ ತಿಕ್ಕೊಂಡು
ಬೇತೆ ಹಾಸ್ಯ ಎಂಚಿನ ಮಾತ ಒಂಜಿ ಬೇಬಾಗಡಿ ಕೆಲವುದಿಟ್ಟು ಡ್ಯಾನ್ಸ್ ಇಪ್ಪಂದು ಖಾಲಿ ಸ್ಪೀಚ್ ಇಪ್ಪು ಅತ್ತನ ಈ ಭರತನಾಟ್ಯ ಡ್ಯಾನ್ಸ್ ಉಂಡು ಅಭಿನಯ ಉಂಡು ಮಾತಾಡು ನೆಟ್ಟು ಪ್ರತಿ ಒಂಜಿಲ ಬೇತೆ ಬೇತೆ ಕಲೆಟ್ ಇತ್ತನ ಮಾತ ವಿಭಾಗಲ್ನ ಒಂಜಿ ತೊಡಗಿಸ ಒಂಜಿ ಕಲೆಯನ್ನು ಪಂಡ ಅವು ಯಕ್ಷಗಾನ ಕಲೆ ಯಾನೊಂದು ಯಕ್ಷಗಾನದ ಕಲಾವಿದೆ ಅದ ಏನು ಪನ್ಪನತ್ತು ಒಂದು ಇಡೀ ವಿಶ್ವದಾದ್ಯಂತ ಒಂದು ಪ್ರಚಲಿತವಾಯಿನಂಚಿನ ವಿಷಯ ಆಂಡ ನೆತ್ತ ಕಲಾವಿದರ್ನಕ್ಲಿಗೆ ಸಂಭಾವನೆ ಅಂತ ಪನ್ಪಣ ಭಾರಿ ಕಡಿಮೆ ಭಾರಿ ಕಡಿಮೆ ಆ ಟೈಮ್ ಎನ್ನ ಪಪ್ಪ ಮೇಳ ಪೋದಿತ್ರ ಟೈಮ್ ಬಿಡ್ಲಿ ಐಲ್ನ ಬಿಡ್ಲಿ ಯಾನು ನಿಕ್ಲಿಗೆ ಅರ್ಥ ಇರಬಾರ್ದು ಎನ್ನನೇ ಪನ್ಪೇನ್ ಯಾನು ಸ್ಟಾರ್ಟಿಂಗ್ ಎನ್ನ ಮೇಳಗೆ ಕಟೀಲಿ ಮೇಳಗೆ ಸೇರಿನ ಸಂದರ್ಭ 25 ವರ್ಷಕ್ಕೆ ಬ್ಯಾಕ್ 2000 ಎಬಡಿ ಯಾನು ಕಟೀಲಿ ಮೇಳಗೆ ಸೇರ್ನೆ ಆ ಸಮಯ ಎನ್ನ ಸ್ಯಾಲ್ರಿ ಇಡೀ ವರ್ಷಗೆ 4,000 ರೂಪಾಯಿ ಇಡೀ ವರ್ಷಗೆ ಎನ್ನ ಸ್ಯಾಲರಿ 4,000 ರೂಪಾಯಿ ಇಂದು ಬೈಯಡ 6 ಗಂಟೆ ಹಿಡ್ದು ಕಾಂಡೆ 6 ಗಂಟೆ ಮಟ್ಟದ ಡ್ಯೂಟಿ ಇದು ಯೋಚನೆ ಮನ್ಪಲ್ಲಿ ಐತು ಒಟ್ಟಿಗೆ ನೆತ್ತಿನ ಮನಸ್ಸು ಚಾ ಒಂದು ಮತ ಅಲ್ಪನೆ ಎಂಚ ಅಲ್ಪ ಹೋಗುದು ಒಂಚೂರು ಅಂಚಿ ಪಿದ ಇಲ್ಲಡೆ ಬರ್ಪಣ ಐತ ಖರ್ಚು ಬೇತನ ಐಟೇ ಬರೋಡು ಮಾತಲ್ಲ ಒರೇನು ಜೀವನ ಎಂಚ ಪೋಲಿ ಮಲಮಲ್ಲ ಕಲಾವಿದರ್ನಕ್ಲೆಗಿಲ್ಲ ಇತ್ತನೆ ಅಪ್ಪಗ ಮಲ್ಲ ಸಂಬಳದ ಪಂಡು ಒಂಜಿ 8,000 9,000 10,000 ಮಿತ್ತ ಸಂಬಳದ ಏತ್ತು ಮಲ್ಲ ಕಲಾವಿದಲ್ಲ ಇಡೀ ವರ್ಷಕ್ಕೆ ಬನ್ನೇನು ಪರ್ ಮಂತತ್ತು ಏರ್ಲ ಇಜ್ಜಾಡು 2,000 ಐಸೋಯ್ ಮುಟ್ಟ ನೀವು ಯೋಚನೆ ಮಾಡಿ ಜೀವನ ಎಂಚ ಪೋವಂದಿಪ್ಪು ಕಲಾವಿದಿರ್ನ ಅಂದೆ ಆಂಡ ನೆಟ್ಟ ಪ್ರಾಬ್ಲಮ್ ಏನಕ್ಕೆ ಏನಂದ್ರೆ ಯಕ್ಷಗಾನ ಹೊರ ಅವೊಂದು ಆಕರ್ಷಣೆ ಆಂಡ ಅವು ನಮ್ಮನ್ನು ಬಿಡುಪುಜಿ ಕಲಾವಿದರ ಐಕೆ ಬತ್ತಂದ ಐಕೆ ಬಡದ ಪೋಡ್ತದು ಈ ಮಸ್ತು ಜನ ಎನ್ನ ಪಪ್ಪಂದತ್ತು ಏರೇರು ಹಿರಿಯ ಕಲಾವಿದರನ್ನ ಪಾತ್ರನಲ್ಲ ಎನ್ನ ಜೋಕ್ಲು ಯಕ್ಷಗಾನದ ತರಬಾರ್ದು ಜೆಪ್ಪೆರವಲ್ಲಿ ಪನ್ಪಣಕ್ಲೇ ಇತ್ತನೆ 99%ಲ ಈ ಪೋಡಿಗೇಡು ಪಪ್ಪಲ್ಲ ಎಂಗ್ಲಿಗೆ ಭಾರಿ ಒತ್ತಡ ಪಡೋದು ರಿಜ್ಜಿ ಮಗ ಕಲ್ಪಲೆ ಯಕ್ಷಗಾನ ಒಂಜಿ ಬೊಡಿಚಿ ನಿಕ್ಲಿಗೆ ತಪ್ಪಂಡ ಏರೇರೆ ಕಲಾವಿದರಾಡು ಮೇಳ ಮಲ್ತನಕ್ಲಾಡು ದನಿನಕ್ಲೆ ಮ್ಯಾನೇಜರ್ನಕ್ಲೆ ಮಾತ ಕುತ್ತಕಂಡೆ ಮಗರದನೆ ಹೊರತು ಏರ್ಲೈಟ್ ದುಡ್ಡು ಮಂತನಕ್ಲೆ ನಿಜ್ಜಿ ಯಕ್ಷಗಾನ ದೇಟ್ ಪಂಡ ಆತು ಬಂಗೋಡು ನಡಪಾಯನಕ್ಲೆ ಇಪ್ಪನು ಆ ವಿಚಾರಕ್ಕೆ ಬಡದು ಅಡದಾದನ ದೈವದ ಒಂಜಿ ಪ್ರೇರಣೆಯಿಂದ ವಿಧಿಲಿಖಿತ ತಂದು ಬೇತೇನೆ ಇಪ್ಪುಂಡತ ಅವು ಏನನ್ನ ದಾನ ನೆಕ್ಕೆ ಆಕರ್ಷಣೆ ಮಲ್ತಂಡು ಯಾನ ಪಪ್ಪಗೆ ಗೊತ್ತಿಜ್ಜಂದಲೇ ಪೋದು ಮಾಂಬಾಡಿ ಸುಬ್ರಹ್ಮಣ್ಯ ಭಟ್ಟಡ ಅಲ್ಪನಿಂಗ್ಲ ಕೈತಲಿ ಇಲ್ಲ ನಾಡೆ ಕಲ್ಪೆರೆ ಶಾರ್ಟ್ ಮಲ್ತೆ ಬುಕ್ಕ ಕಲ್ಪನಾಗನೇ ಯಾನ ಪದ್ಯ ಪನೊಂದು ರಂಗುಡು ಒಂಜಿ 4 ಕ್ಲಾಸ್ಗೆ ಹೋಯ್ಬಿಟ್ಟಿಗೆ ರಂಗುಗೆ ಇಂಕೆ ಅವಕಾಶ ಬರ್ತದೆ ಐಟಿ ಅನ್ನ ಮೆರೆಯರ ಸ್ಟಾರ್ಟ್ ಮಾಡಿದೆ ಒಂದು ಆತನಿಗೆ ಪಪ್ಪಗೆ ಒಂಚೂರು ಮನಸ್ಸಿಗೆ ಬೇನೆ ಆಡದಲ್ಲ ಎನ್ನ ಪದ್ಯಲನ್ನ ಕೇಂದ್ರ ತಿಂಬೆ ಒಂಜಿ ದಾದಾಲ ಒಂಜಿ ಎಡ್ಡೆ ಭವಿಷ್ಯ ಉಂಡು ನನ್ಪಣ ಚಿಂತನೆ ಹರಡೆತ್ತಂಡೆ ಐಕೆ ಬುಕ್ಕ ಸಪೋರ್ಟ್ ಮಲ್ತೀರಿ ಮಲ್ತಿಜ್ಜರು ಬುಕ್ ಹೆಂಗೆ ಚೆಂಡೆ ಮದ್ದಳದ ಅಭ್ಯಾಸ ಅರಿ ಮಾತ ವಿಷಯ ಗೊತ್ತಿತ್ತು ಭಾಗವತಿಗೆ ಚೆಂಡೆ ಮತ್ತಲೆ ಮಾತಾ ವಿಭಾಗಲ ಅರೆ ಗೊತ್ತಿತ್ತಂಡು ಐಟ್ ನೆಂಚನೆ ಕಲ್ಪಲಿಂದ ಎನ್ನ ಪರಿಸರದ ಒಂಜಿ 4 ಜೋಕ್ಲಿನ ಒಟ್ಟಿಗೆ ಅನ್ನ ಸೇರಿಸೆ ಅಕಲೆಲ್ಲ ನೆಕ್ 19 ಕೆನ್ನ ಒಟ್ಟಿಗೆ ಇತ್ತ ನೆಕ್ಲಿನ ಒಂಜಿ ವಗೆನಾಡು ಪ್ರಶಾಂತ್ ಕೀರ್ತನ ಮೆಕ್ಲು ಮಾತ ರಾಮದಾಸ್ ಮಾತ ಕೈತಲ್ ಇತ್ತೀರಿ ಅಕಲೇನಲ್ಲೇ 90 ಮಾತ ಒಟ್ಟಿಗೆ ಎಂಗ್ಲ ಇಲ್ಲಲ್ಲಿ ರಾತ್ರಿ ಪಗಿಲಿ ಇಲ್ಲಲ್ಲಿ ಚೆಂಡೆ ಬುಟ್ನೆ ಮೊದಲೇ ಬುಟ್ನೆ ಭಾಗವತಿಗೆ ಮನ್ಪನೆ ಅಂಚ ಜರ್ನಿ ಸ್ಟಾರ್ಟ್ ಆಗ ಇತ್ತೆ ಇನ್ನ ಪಪ್ಪ ಫಸ್ಟ್ ಜನರೇಷನ್ ಆಫ್ ಯಕ್ಷಗಾನ ಐಟ್ ದುಂಬುಲ ನಿಕಲ ಎಂಗ್ಲ ಜನರೇಷನ್ ಇರಲಿ ಜನ ಪಪ್ಪ ಮಾತ್ರ ಆರೆಗೆಂಚ ಬತ್ತೀನಿ ಆರೆಗ್ಲ ಅವೇ ಆಕರ್ಷಣೆ ಒಂಜಿ ಕಲೆತ್ತ ಆಕರ್ಷಣೆ ಇಂಚೇರಿ ಪಂಡತೆ ಎಂಗ್ಲ ಪರಿಸರ ಅಂಚೆ ಎತ್ತಂಡಿ ಎಂಗ್ಲ ಪಪ್ಪನ ಅಜ್ಜರಿಗೆ ಪಪ್ಪಗೆ ಮಾತ್ರ ಯಕ್ಷಗಾನದ ಇಂಟ್ರೆಸ್ಟ್ ಆಸಕ್ತಿಯಿಂದ ಇತ್ತನೆ ಆರು ಅಪ್ಪಗ ಈ ವೆಹಿಕಲ್ದ ಮತ್ತ ಒಂಜಿ ಇಲ್ಲಲ್ಲಿ ಸೈಕಲ್ ಇಪ್ಪನ್ನೇ ಬಾರಿ ಕಷ್ಟ ಹೊಡತಿ ಸೈಕಲ್ ಇಜ್ಜಿ ಎರ್ನೆಲ್ಲ ಇಜ್ಜಂಡು ಚೆಂಡೆ ಮದ್ಲಿನ ತುಂಬೊಂದು ಪೋದು ಏತೋ ಒಂಜಿ 7 ಕಿಲೋಮೀಟರ್ ನಡತಂ ಪೋದು ರಾತ್ರಿ ಮತ್ತೆ ಕಲ್ತನಾರ ಚಿಪ್ಪಾರು ಕೃಷ್ಣ ಬಲ್ಲಾಡ್ರಿಂದ ಬಾರಿ ಮಲ್ಲ ಮೊದ್ಲೇಗೆ ಆ ಟೈಮ್ ಮಾಡು ಆರ ಇಲ್ಲಡೆ ಪೋಡುದಾನೆ ಎಂಕ್ಲ ಇಲ್ಲ ಹಿಡ್ದು 7-8 ಕಿಲೋಮೀಟರ್ ದೂರ ಉಂಡು ಅಪ್ಪ ನಡತೊಂದೇ ಪೋದು ಕೂಡ ರಾತ್ರಿ ಅಕ್ಲ ಇಲ್ಲದಕ್ಲಿಗೆ ಗೊತ್ತಾವಂದ್ ಲೆಕ್ಕ ಅಜ್ಜರ್ ನಕ್ಲಿಗೆ ಬುಕ್ಕಾರ ಮೆಗ್ಗೆಲ್ ನೆಕ್ಕ ಮದ ಗೊತ್ತಾಣದಂಡ ಅಕ್ಲ ಪಪ್ಪನ್ ಜೋರು ಉಂಟೀರಿ ಅಂಜ ರಾತ್ರಿ ಪಗಿಲು ಕೃಷಿ ಮಂತದ್ದು 7 ಗಂಟೆನಾಗ ನಡಪೆರ ಶುರು ಅಂತ ಚೆಂಡೆ ಮೊದ್ಲಿನ ತುಂಬ ಆರ ಇಲ್ಲಲ್ಲಿ ಕಲ್ತದ್ದು ಕೂಡ ಕಾಣೆ ಮೆಕ್ಕಲ್ ಲಕ್ಕುನಕ್ಕೆ ತುಂಬ ಕೂಡ ಇಲ್ಲಡೆ ಬತ್ತು ಸೇರುವಂತೀರಿ ಅಂಚ ಮತ್ತೆ ಕಷ್ಟೋಡು ಕಲ್ತದ್ದು ದುಂಬತ್ತರ ಓಕೆ ಈ ರೀತಿ ಸ್ಟಾರ್ಟಿಂಗ್ ಕಲ್ಪೆರೆ ಪೋಯಾರ ಪಂಡಾರ ಇತ್ತೆ ಒಂಜಿ ಯಕ್ಷಗಾನ ಇತ್ತೆಲ್ಲ ಇತ್ತೆ ಕೆಲವು ಜೋಕ್ಲು ಉಪ್ಪೇರು ಕಲ್ಪೆರೆ ಇಂಟ್ರೆ ನಮ್ಮ ಇನಿಷಿಯಲಿ ಕಲ್ಪುಂದಾದೆ ಅಲ್ಪ ಪೋಂಡ ಇರಂಜಿ ಕಡೆ ಕಲ್ಪ ಅವು ಇತ್ತ ಬಿತ್ತು ಇಂಟ್ರೆಸ್ಟ್ ಉಂಡು ಅವು ಇದು ನಾಟ್ಯ ಕಲ್ಪನಾಕ್ಲಿಗೆ ಐತ ವಿಭಾಗ ಬೇತನೆ ಇಪ್ಪುಡು ಆ ನಾಟ್ಯನೇ ಕಲ್ಪೊಲಿ ಚೆಂಡೆ ಮೊದ್ಲೇ ಭಾಗವತಿಗೆ ಕಲ್ಪನೆಯಾಗಿ ಚೆಂಡೆ ಮೊದ್ಲೇ ಫಸ್ಟ್ ಕಲ್ಪೊಡು ಲೆಕ್ಕ ಚೆಂಡೆ ಮೊದಲೇ ಗೊತ್ತಿ ಹಿಮ್ಮೇಳದ ಮಾತಾತ ನಾಲೆಜ್ಲ ಬೋರ್ಡು ಒಂಜಿ ಭಾಗವತಿ ಆಯ್ನಾಗಿ ಮಾತಾತ ನಾಲೆಜ್ಲ ಬೋರ್ಡು ಪದ್ಯ ಪನ್ಪುನಕ್ಲೆ ಮಾತಿರ್ಲ ಭಾಗವತಿ ರಾಪುಜೀರು ಭಾಗವತಿರಿಂದ ಆಯೆ ಒಂಜಿ ಮೆರೆ ಹೊಡೆದ ರಂಗುಡು ಹಾಗೆ ಮಾತಾ ಬಗ್ಗೆಲ್ಲ ನಾಟ್ಯ ಹಿಮ್ಮೇಳದ ಬಗ್ಗೆ ಮಾತಾ ಪರಿಜ್ಞಾನ ಇತ್ತನ್ನ ಮಾತ್ರ ಭಾಗವತಿಗೆ ಸ್ಥಾನಕ್ಕೆ ಬರೇ ಸಾಧ್ಯ ಇತ್ತೆ ಮಾತೆ ಪದ್ಯ ಪಂಪಣಗಳಲ್ಲಿ ಮಾತೆಲ್ಲ ಭಾಗವತಿರದ್ದೇ ಲೆಪ್ಪನ ಪರಿಪಾಠ ಆತಂದು ಅಂಚೆ ಇಜ್ಜಿ ಅವು ಸಂಗೀತಗಾರ ಇತ್ತೆ ಸಂಗೀತ ಪಂಪಣಾಗ ಸಂಗೀತಗಾರ ಅಂತ ಪುದಾರ ಹಾಗೆ ಭಾಗವತಿಯಿಂದ ಪಂಡ್ರೆ ಇಜ್ಜಿ
ಹಾಗೆ ಸಂಗೀತಗಾರ ಭಾಗವತಿರ ಪಂಡ ಮೇಯ್ನ್ ಒಂಜಿ ಭಾಗವತಗಂದೆ ಭಾಗವತಿರದ ಪನ್ಪಂಡ ಕ್ರಮ ದುಂಬು ಇತ್ತನೆ ಇತ್ತು ಒಟ್ಟುಗೆ ಆತಂಡು ಅಂಚ ಒವು ಇಂಟ್ರೆಸ್ಟ್ ಉಂಟು ಐನ ಕಲ್ಪಲೇಕ್ಲಿಗೆ ನಾಟ್ಯದ ವಿಭಾಗ ಬೇತನೆ ಇಪ್ಪುಂಡು ಭಾಗವತಿಗೆ ಚೆಂಡಮದ್ದೆ ಕಲ್ಪನಕ್ಲಿಗೆ ಭಾಗವತಿ ಕಲ್ಪೊಡು ಕಲ್ತನ ಬಾರಿ ಎಡ್ಡೆ ಅಂಚ ಇತ್ತೆ ಕೆಲವು ನಮ್ಮ ವ್ಯೂವರ್ಸ್ ಇತ್ತೆ ತೂಪುನಕಲು ಮೇ ಬಿ ಅಕ್ಲಿ ಯಂಗ್ ಉಪ್ಪೇರಿ ಜನ ಯಕ್ಷಗಾನ ಆತು ಫಾಲೋ ಮಲ್ತು ನಾಲೆಜ್ ಇಜ್ಜನ್ನಕ್ಲು ಉಪ್ಪೇರು ಈ ರೀತಿ ಕೆಲವು ಪುರ ಪನ್ನಾಗ ಇಂಕ್ಲೆಗ್ ಒಂಚೂರು ಬೇಸಿಕ್ಲ ಒಂಚೂರು ಪನೋಡು ಸೊ ದಟ್ ಜನಕ್ಕಲ್ಲಿ ಕಲ್ಪೋಡು ನಮ್ಮ ಊರ್ದಾಗಲಿ ಯಕ್ಷಗಾನದ ಬೇಸಿಕ್ ಕಲ್ಪೋಡು ಇದು ನಮ್ಮ ಯಕ್ಷಗಾನ ಅಂತ ಪನ್ನಾಗ ಈ ರೀತಿ ಭಾಗವತೆ ಪುರ ಪಂಡರ್ ಐತ ಡಿಫ್ರೆನ್ಸಿಯೇಷನ್ ಅವ್ರು ಐತೆ ಸಿಂಗಿಂಗ್ ಪಂಡರ್ ಅವು ಬೇತೆ ಭಾಗವತಿಗೆ ಪಂಡ ಒಂಚೂರು ಬೇತೆ ಭಾಗವತಿಗೆದ ಇಂಪಾರ್ಟೆನ್ಸ್ ಎಂಗ್ಲಿತ್ತು ಯಕ್ಷಗಾನ ತೂನಾಗ ಎಂಗಲ್ ಪರ್ಫಾರ್ಮ್ ಮಲ್ಪನೆ ತೂಪ ಪಿರೌಡ್ ಇರೇನ್ ತೂಪ ಅಂಡ್ ಅವು ಇರ್ನಾಲ ಈ ಪರ್ಫಾರ್ಮೆನ್ಸ್ದಲ್ಲ ಕನೆಕ್ಷನ್ ಪುರದ ಅದು ಬೇಸಿಕ್ ಎಂಕ್ಲೆ ಪನ್ಪುಂಡದ ಅದೇ ಕನೆಕ್ಷನ್ ಪಂಡ ಹೊಂದಾಣಿಕೆಡೆ ಇಪ್ಪುನೆ ಪ್ರತಿಯೊಂಜಿಲ ಯಕ್ಷಗಾನದ ಒಂಜಿ ಮಲ್ಲ ಗುಣ ಇಂಜಿನ ಕೇಳಿದಾರ ಅವ್ರು ರೆಕಾರ್ಡ್ ಎಡತ್ತು ಲೈವ್ ವಿತ್ ಲೈವ್ ಯಾನು ಇನಿ ಇಂಕ ಶೀತ ಆತನ ಇಂಕಿನ ಜ್ವರ ಅಂದ ಪಂಡದು ಪಬ್ಲಿಕ್ ನಮ್ಮ ಕೈ ಪನೊಂದುಕೊಳ್ರ ಆಪುಂಡ ನಮ್ಮ ರಜೆಮಂತ ಇಲ್ಲಗೊಳ್ಳಿ ಪ್ರತಿ ಕ್ಷಣಲ ಎಂಗ್ಲಿ 25 ವರ್ಷ ದುಂಬುದಾದ ಪರ್ಫಾರ್ಮೆನ್ಸ್ ರಂಗೋಡು ಕೊರೊಂದುಲ್ಲ ಐಡ್ದಲ ಹೆಚ್ಚಿನ ನಿರೀಕ್ಷೆ ಇತ್ತು ಇಪ್ಪುಂಡು ಜನಕುಲ ಏನ್ ಎಕ್ಸ್ಪೆಕ್ಟ್ ಮಾಡ್ತೊಂದಿಪ್ಪೇರು ಅವ್ರು ರೆಕಾರ್ಡ್ ಇತ್ತ ಒಂಜಿ ಫಿಲ್ಮ್ ಶೂಟಿಂಗ್ ಪಂಡ ಇರೆಗೆ 6 ತಿಂಗಳು 7 ತಿಂಗಳು 1 ವರ್ಷ ಒಂಜಿ ಫಿಲ್ಮ್ ಶೂಟ್ ಮಲ್ಪೇರು 2 ವರ್ಷ ಮಲ್ಪೇರು ಕೊರ್ಪುನಿ ಏತು 2 ಗಂಟೆ ಇನ್ನು ಕಟ್ಟು ಮಲ್ತು 2 ಗಂಟೆ ಕೊರ್ಪೇರು ಯಕ್ಷಗಾನ ಅಂಚತ್ತು ಇನಿ ಇಡೀ ರಾತ್ರಿ ದೇವಮಾತ್ಮೆ ಎಲ್ಲೇ ಕೂಡ ಅವೇ ಕಲಾವಿದಿರ್ನಕ್ಲು ಅವೇ ಭಾಗವತಿರ್ನಕ್ಲು ಅವನೇ ಅಂಚನೆ ಪರ್ಫಾರ್ಮೆನ್ಸ್ ಕೊರಡು ಆಯ್ ಕೂಡ ನಿದ್ರೆ ಕಜ್ಜಿರ್ದೆ ಅವು ನನ್ನ ಪ್ರಶ್ನೆನೇ ಇಜ್ಜಿ ಆಯ್ ಪಗೆಲ್ದಾನೆ ಇಲ್ಲದ ಟೆನ್ಷನ್ ಪಿದಾದ ಟೆನ್ಷನ್ ಇಂಜುನುಂಡು ಅವು ಲೆಕ್ಕೋಗಿ ಬರ್ಪುಜಿ ಡೈಲಿ ಪ್ರತಿ ವರ್ಷ ಎವ್ರಿ ಡೇ ಐ ಲೈವ್ ಶೋ ಪಬ್ಲಿಕ್ ನರುಟು ಕೊರಡು ಪಬ್ಲಿಕ್ ನರುಟೇ ಇಪ್ಪಡು ಒಂದು ಭಾರಿ ಮಲ್ಲ ಸವಾಲು ಒಂಜಿ ಕಲಾವಿದೆ ಆಯ್ನಾಗಿ ಭಾರಿ ಮಲ್ಲ ಸವಾಲು ಇವನ್ ಇರ ನಾಟಕಕ್ಕೆ ತೊಂಡು ನಾಟಕಗಳು ಕೆಲವು ಲೈವ್ ನಾಟಕಗಳು ಕೆಲವು ಇಪ್ಪುವ ಬುಕ್ಕ ಕೆಲವು ರೆಕಾರ್ಡೆಡ್ ನಾಟಕಗಳು ವಾಯ್ಸ್ ರೆಕಾರ್ಡೆಡ್ ಇಪ್ಪು ಈತೆ ವಿಜಯನ್ನೇ ಮತ್ತು ಮಲ್ತಿರು ಶಿವದೂತೆಗಳಿಗೆ ಮತ್ತು ಮಲ್ತಿರು ವಾಯ್ಸ್ ರೆಕಾರ್ಡೆಡ್ ಅವು BM ಐಸಾಸುರೆ ಇನಿ ಎಂಚ ಅಟ್ಟಾಸುಕುರೇನೆ ಎಲ್ಲೆಲ್ಲ ಅಂಚಿನ ಅಟ್ಟಾಸುಕುರುಡೆ ಡೈಲಿ ಅನ್ನ ಪ್ರತಿದಿನ ಡೈಲಿ ತೋಜವಡು ಒಂಜಿ ಗುತ್ತು ಕಮ್ಮಿ ಲಾಗಿಣ್ಣಲ್ಲ ಇನ್ನು ದಾಳ ಪ್ರಯೋಜನ ಮಾರೆ ಅರ ಪಂಡ ಆ ದುಮ್ಮನ ಆ ಎಡ್ಡೆ ಕೊರನವು ಲೆಕ್ಕೋಗೆದಿ ಕುಜಿ ಹೋವೇ ಅದಿಪ್ಪಡು ಅಂಚ ಈ ಚಾಲೆಂಜ್ ಉಂಟು ಯಕ್ಷಗಾನಡು ಅವೊಂಜಿ ಮಲ್ಲ ಚಾಲೆಂಜ್ ಕಲ್ಪನಕಲಿಗೆ ದಾದಕ್ಕೆ ಏನಂದ ನಿಕ್ಲು ಒಯ್ತ ಮಿತ್ ಅಧ್ಯಯನ ಆಳವೈನ ಅಧ್ಯಯನ ಒಂದು ಪುರಾಣ ಬೇಸ್ಡ್ ಒಂಜಿ ನಮ್ಮಂಜಿ ಮಲ್ಲ ಸಂಸ್ಕೃತಿ ನಮ್ಮ ಭಾರತ ದೇಶದ ಮಲ್ಲ ಸಂಸ್ಕೃತ ಒಂಜಿ ಬೇರೊಂದು ಯಕ್ಷಗಾನ ಅಂತ ಪನ್ಪ ನಾವು ದಯಪಂಡ ರೇಡಿಯೋ TV ಬಿಡ್ಲಿ ರೇಡಿಯೋ ಜನರ ಟೈಮ್ ಬಿಡ್ಲೆ ಕೃಷಿಕರ್ನಕ್ಲಿಗೆ ಇಲ್ಲಿ ಇಲ್ಲಗಿ ಗ್ರಾಮದ ಉಲೈ ವಾ ಏತು ಮೂಲೆ ಇತ್ತಂದಲ್ಲ ಅಲ್ಪ ಪೋದೊಂಜಿ ಪುರಾಣ ನಮ್ಮ ಭಾರತ ಎಂಚಿನ ಭಾಗವತ ಎಂಚಿನ ರಾಮಾಯಣ ಎಂಚಿನ ನಮ್ಮ ಎಂಚ ಇಪ್ಪಡು ಸಮಾಜಡು ರಾಮನ ಆದರ್ಶದಾದ ಸಮಾಜಗೆ ಒಂಜಿ ಪೊಣ್ಣು ಸೀತೆಗೆ ಕೆಲವು ರಾಮ ಸೀತೆಗೆ ಹೋಲಿಸಬೇರೆ ಆಣನಾಡು ಪೊಣ್ಣನಾಡು ವಸಿಷ್ಠ ಅರುಂಧತಿಗೆ ಮದ್ಮ್ಯಾನಗ ಭಟ್ರು ಮಂತ್ರ ಪನ್ಪೇರಿ ವಸಿಷ್ಠ ಅರುಂಧತಿನ ಭಾಗ್ಯನಿಕ್ಲೆಗೆ ತಿಕ್ಕಣದ ಪನ್ಪೇರಿ ದಾಕೆ ಇಂದು ಮಾತ ಪುರಾಣೋಡು ಬತ್ತನವು ನಂಗೆ ಆದರ್ಶಕ್ಕೆ ಬಡದು ಬತ್ತನವು ಇಂದು ಮಾತ ಉಲ್ತು ಬತ್ತನ್ರಿ ನಂಗೆ ತೆರಿಯುಂಡ್ರೆ ಸಾಮಾನ್ಯ ಜನಕ್ಕೆ ತೆರಿಯುಂಡ್ರೆ ಸಾಧ್ಯ ಎಂಚ ಆನಂದಕ್ಕೆ ಅಂದರೆ ಈ ಯಕ್ಷಗಾನ ಅವು ಐಟ್ ರಂಜನಲುಂಡು ಆಧ್ಯಾತ್ಮಲುಂಡು ಧಾರ್ಮಿಕತೆ ತಿಕ್ಕೊಂಡು ನಂಗೆ ಇಂಚಿನ ಒಂಜಿ ಆದರ್ಶವೈನ ಜೀವನ ಎಂಚ ನಡಪೊಲಿಂದ ಮನ್ಪುಳ ತಿಕ್ಕೊಂಡು ಅಂಚ ಅದು ಆಳವೈನ ಅಧ್ಯಯನ ಬೋಡು ಡೈಲಿ ನಿತ್ಯ ಅಧ್ಯಯನಶೀಲರಾದ ಇತರ ಮಾತ್ರ ಒಂದೇನು ಪಳಗಿ ಸೇರ ಸಾಧ್ಯ ಅವು ಐಕೆ ಇಂಟ್ರೆಸ್ಟ್ ಮುಖ್ಯ ಅದೇ ಬೊಕ್ಕ ಎಂಕಲಿತ್ತೆ ಇಂಚತ್ತು ಎಂಕ್ ರೀಸೆಂಟ್ಲಿ ಯಾರ ಪಂಡೇರ್ ಇತ್ತೆ ಭಾಗವತೇರ್ ಒಂಜಿ ಮೂವಿದ ಡೈರೆಕ್ಟರ್ ಇತ್ತಿಲ್ಲ ಆರೆಗ್ ಕಂಟ್ರೋಲ್ ಉಪ್ಪನ್ಗೆ ಇಡೀ ಆಟದ ಎಂಕ್ಲಿಗೆ ಬ್ರೇಕ್ ಡೌನ್ ಮನ್ಪುಲೆ ಅವು ಈರ್ನ ಪೊಸಿಷನ್ ಈರಲ್ಪ ಕುಲ್ತು ಈರವೇನು ಎಂಚ ಕಂಟ್ರೋಲ್ ಮನ್ಪೋರ್ ಎಂಚ ಮ್ಯಾನೇಜ್ ಮನ್ಪೋರ್ ಈರ್ನೊಂಜಿ ವಿಷನ್ ಉಪ್ಪುಂಡ ಒಂದು ಇಂಚನೆ ಪೋಡು ಒಂದು ಖಂಡಿತ ಅವು ಭಾಗವತ ಏನೇನು ಪಂಡೆ ಎಕಡೆ ಪಂಡೆ ಭಾಗವತಿ ಏರಂದು ಎಕಡೆ ಪಂಡೆ ಕೂಡ ವಿವರಿಸೋಜಿ ಭಾಗವತಿರ್ನ ಅಂಡರ್ಡ್ ಪಂಡ ಆಯನ ಕಂಟ್ರೋಲ್ ಇಪ್ಪು ನಾವು ರಂಗ ಅಂದ್ ಪನ್ಪು ನಾವು ದಾಯಕಂಡ ಅಲ್ಪ ಸಾಹಿತ್ಯ ಕವಿ ಬರೀನ ಸಾಹಿತ್ಯ ಫಾರ್ ಎಕ್ಸಾಂಪಲ್ ದೇವಿ ಮಹತ್ವ ಒಂಜಿ ಪ್ರಸಂಗ ಭಾಗವತರಿಗೆ ಸ್ವತಂತ್ರತೆ ಉಂಟು ಐನ್ ಎಂಚ ಆ ಪದ್ಯನ ಪನೊಳಿದ್ ಬಂತು ಕೆಲವು ಮಟ್ ಅಂದ ಯಕ್ಷಗಾನ ಇಂಚೆನೇ ಪನೊಡು ಅನ್ಪುಂಡು ಒಂಜಿ ಕ್ರಮ ಇಪ್ಪುಂಡು ಅವಿಷಯ ಬೇತ ಆ ಪದ್ಯನ ಅಂಚೆನೇ ಪನೊಡು ಇಪ್ಪುಂಡು ಐನ ಭಾಗವತೆ ಪನ್ಪೆಲ್ಲ ಭಾಗವತಿರ ದಾದ ಪದ್ಯ ಪಂಡಿರು ವಾ ತಾಳುಡು ಪಂಡಿರು ವಾ ಭಾವನೆಡೆ ಪಂಡಿರು ಐನಿ ಕಲಾವಿದೆ ಮಲ್ತು ತೋಜೋಡು ಎದುರುಡು ಒಂಜಿ ವೇಳೆ ಅಲ್ಪ ಟೈಮ್ ಲೇಟ್ ಆದಿತ್ತಂದ್ರೆ ದಾದನ ಒಂಜಿ ಪ್ರಾಬ್ಲಮ್ ಒಂಜಿ ಟೈಮ್ದ ವ್ಯತ್ಯಾಸ ಆಣದಂಡ ಕತೆ ನುಂಚು ಗಿಡ ಪುಡಿತಂಡು ಪದ್ಯలను ಎಂಕ್ಲೆ ಸ್ಕಿಪ್ ಮಂತ್ ಎದುರುದ ಪದ್ಯ ಕೂಡ ಕಲಾವಿದೆ ಪಿರಬರ್ರೆಜ್ಜಿ ಎದುರು ಪೋಡು ಅಲ್ಪ ಪನ್ಪುನಂಚಿನ ವಿಷಯ ಜವು ಲೈವ್ ನಿನ್ನ ಪದ್ಯನ ಬುಡೊಂದುಲ್ಲ ಪಂಡ್ರೆ
ಏನು ಸ್ಟೇಜ್ ಕುಲ್ದಿಪ್ಪೆ ಆತನ ಅಕ್ಲದ ಅಡ್ಜಲ್ ದಾದಲ್ಲ ವಾಗ್ಯುದ್ಧ ರಾಮ ರಾವಣರ ಒಂಜಿ ಸಂಭಾಷಣೆ ಅವನು ಅಕ್ಲಿಗೆ ವಾಗ್ಯುದ್ಧ ಒಂದು ಪುಡಲ್ಪ ಅವು ಅಕ್ಲಿಗೆ ಸ್ವತಂತ್ರತೆ ಉಂಡು ದಾದಲ ಪಾತ್ರ ದಾದಲ ಬಂಡ ದಾದಲತ್ತು ಕತೆ ಬಿಡ್ದತ್ತು ರಾಮಾಯಣದನೇ ಪಾತ್ರ ಭಾರತದನೇ ಪಾತ್ರ ರಾಪಜಿ ರಾಮಾಯಣ ನಡೀತದೆ ಅವು ಕಂಡೀಷನ್ಸ್ ಉಂಡು ಏನು ಪಾತ್ರದ ಮಂಡ ಮಸ್ತ್ ಉಂಡು ಇತ್ತೆ ರಾಮೆ ಮನ್ಪುಣೆ ಇತ್ತದ ಕಾಲದಾಯ ಅಂದನಲ್ಲ ರಾವಣರ ಯುದ್ಧ ಅನಗ ಆತನ ಅಕ್ಲ ವಾಗ್ಯುದ್ಧ ಅನಗ ಅಕ್ಲ ಉದಾಹರಣೆನು ವಿದ್ ರಾಮಾಯಣದ ಕೊರಳೆ ಐಕು ದುಂಬಾದಿತ್ತನ ಕಥೆಗಳನ್ನು ಕೊರಡೆ ಹೊರತು ಐದು ಬುಕ್ಕದ ಕಥೆಗಳನ್ನು ಕೊರ್ರೆ ಆಗಿ ರೈಟಿಜ್ಜಿ ಕೊರ್ರೆನೇ ಬಲ್ಲಿ ಅಂಚ ಆತನಗ ಅವು ಜಾಸ್ತಿ ಆನಂದ ಅಕ್ಲ ಪಾತೆರುಣ ಆತನ ದಾದಲ ಒಂಜಿ ಅತಿರೇಕಕ್ಕೆ ಪೋಂದು ಪುಡ್ನಾನಗ ಭಾಗವತ ಒಂಜಿ ಜಾಗಟೆ ಬಿಟ್ಟುದು ఆయన ಉಂತವನ ರೈಟ್ಸ್ ಉಂಟು ಪೋಡಿ ಉಂತವಡಿ ಅಕ್ಲ ಆ ಜಾಗಟೆ ಬಿಟ್ಟದನಗ ಓಲು ಏರೆಗೆ ಇಂಚಿನ ಪದ್ಯ ಕೊರಡು ಇಜಿಂದ ಒಂಜಿನ ರಾಮೆ ಮಂತನಾಗ ಹುಷಾರಿಜ್ಜಿ ಹಾಗೆ ಏಪಲ್ದಾಗ ನಲಿಪೆರೆ ಆಪುಜಿ ఆయన ಒಂಚೂರು ಗತಿನ ಒಂಚೂರು ಪಿರ ಹೋಯ್ತು ಒಂಚೂರು ನಿಧಾನ ಕೊರಳಿ ಪದ್ಯ ಅವು ಭಾಗವತಕ್ಕೆ ಆ ಕೆಪಾಸಿಟಿ ಇದನ್ನ ಭಾಗವತಕ್ಕೆ ದಾದಾನ ಒಂಜಿ ಆಯ್ ರೆಸ್ಪೆಕ್ಟ್ ಗುರುಜಿ ఆయన ಲಗಡೆ ದಿಪ್ಪನ ಒಂದುಲ ಭಾಗವತಕ್ಕೆ ತುಂಬ ನಡತನೊಂದು ಈ ರಂಗೋಗ ಬಲ್ಲ ಮಗ ತೋವೇನಿ ನಾನು ಇಂಚ ಅಪಗ ಭಾಗವತಿರ್ನಾಗ್ಲಿಕ್ಕೆ ಅಂಚ ಪೋಡ್ತೇವೆ ಪಂಡ ಇತ್ತದಕ್ಕೆ ಮೊಬೈಲ್ ಇಜ್ಜತೆ ಪ್ರಸಂಗ ಪುಸ್ತಕ ಭಾಗವತಿರ್ನಾಗ ಟಿಪ್ಪನು ಅಕ್ಲೆ ಪನ್ನ ಪದ್ಯಕ್ಕೆ ಅಕ್ಲಿ ವೇಷ ಅನ್ಪೋಡು ಇರೆಗ್ ಆ ಅಕ್ಲಿನ ಸ್ಕಿಲ್ ಅಕ್ಲಿನ ಟ್ಯಾಲೆಂಟ್ ಇರೇ ಗೊತ್ತಿತ್ತನೇ ಭಾಗವತಿಂದು ಪ್ರತಿ ಓರಿಯನಲ್ಲ ಎಂಚಿನ ಹಾಗೆ ಆ ವೇಷ ಕೊರುಳಿ ವೇಷ ಪಟ್ಟು ನಡೆದಿಂಚಿ ಆ ಪ್ರಸಂಗಡು ಆ ಮೇಳದೈ ಎಂಚಿನ ವೇಷ ಮಲ್ಪೋಡು ಏರು ಆ ವೇಷ ಮಲ್ಪೆರೆ ಹಾಗೆ ಆ ವೇಷ ಮಲ್ಪನ ಕೆಪಾಸಿಟಿ ಉಂಡ నేను ತೂದು ವೇಷ ಪಟ್ಟುನ ಜವಾಬ್ದಾರಿ ಭಾಗವತಾಗಿ ಒಂದೊಂಜಿ ಬೇತೇನೆ ಸ್ಕಿಲ್ ಇನ್ನು ಎಂಗ್ಲಿಗೆ ಒಂಚೂರು ಬಿಹೈಂಡ್ ದ ಸೀನ್ ಎಂಗ್ಲ ಲೈವ್ ತೂನಾಗ ಒಂಜಿ ಬೇತೇನೆ ಇದು ಪನ್ಪುನ ಬೇತೇನೆ ಇನ್ನ ಪೊಸಿಷನ್ ಒಂದು ಭಯಂಕರ ಕಾಂಪ್ಲೆಕ್ಸ್ ಉಂಡು ಅಷ್ಟು ಜವಾಬ್ದಾರಿ ಉಂಡು ಇದು ಕೆಲವು ಸಲ ಲಾಸ್ಟ್ ಮಿನಿಟ್ ರಿಪ್ಲೇಸ್ಮೆಂಟ್ ಪುರ ಆಪುನ ಅಪಾಗ ಇರೆಗೆ ಎಂಚ ಗೊತ್ತು ಪುನಃ ಆ ರಿಪ್ಲೇಸ್ಮೆಂಟ್ಗೆ ಏರು ಜನ ಅಂದ ಮಣ್ಣಿಡ ಅಲ್ಪ ಇಪ್ಪುಂಡು ಒಟ್ಟಿಗೆ ಇಪ್ಪುಣೆ ತೇಪಲ್ಲ ಸೊ ಇರೆಗ್ ಪೂರ ಅಂಡರ್ಸ್ಟ್ಯಾಂಡಿಂಗ್ ಏರ್ನ ಎಂಚಿನ ಟ್ಯಾಲೆಂಟ್ ಕ್ಯಾಲಿಬರ್ ಪೂರ ಗೊತ್ತು ಓಕೆ ಈರು ಇತ್ತೆ ಎಂಕಲ್ ಒಂಚೂರು ಮಿಕ್ಸ್ ಮಂತ್ ಒಂದು ಎಂಕಲ್ ಒಂಚೂರು ಯಕ್ಷಗಾನದ ಟೆಕ್ನಿಕಲ್ ಪಾತಿರುವ ಒಂಚೂರು ಇನ್ನ ಜರ್ನಿ ಈರು ಇನಿಷಿಯಲಿ ಇಂಚ ಸ್ಟೇಜ್ಗೆ ಬಂದಾಗ ಒಂದೇನು ಪೂರ ಪರ್ಫಾರ್ಮ್ ಮಲ್ಪರೆ ಬಂದಾಗ ಇರೆಗ್ ಗೊತ್ತಿತ್ತು ಒಂದು ಇತ್ತು ಪಂಡ ಎಂಚ ಬಂದ್ಪುರ ಒಂದೊಂದು ಇತ್ತು ಬ್ರಾಡ್ ಓಷನ್ ಒಂದು ಕಡಲ್ ಒಂದು ಗೊತ್ತಿತ್ತು ನೀರಿಗೆ ಎಲ್ಲಿ ಒಪ್ಪನಾಗ ನೆಟ್ಟು ಕಲ್ಪೆರು ಈತುಂಡು ಗೊತ್ತು ಯಾವ ಇತ್ತೆಲ್ಲ ಕಲ್ಪೆರೆ ಮುಗಿನೊಂದು ಆಯರ್ನೇ ಇಚ್ಚಿ ಆಯ್ಕೆ ಅವಜಿ ಸಾಗರಣೆ ಪಂಡ ಒವುಲಂಚೆನೆ ಕಲ್ತನಾಥ ಮುಗಿಯರೆ ಖಂಡಿತ ಒವುಲ ಸಾಧ್ಯ ಇಜ್ಜಿ ಆ ಕಲೆಲ ಸಾಧ್ಯ ಇಜ್ಜಿ ಯಕ್ಷಗಾನ ಅನ್ಪಣ ಅವೊಂಜಿ ಪ್ರಪಂಚ ಬೇತೇನೆ ಐಟೆ ಅಭಿನಯ ಗೊತ್ತಿತ್ತನ ಯಾರಂದು ಮಾತುಗಾರಿಕೆ ಗೊತ್ತಿತ್ತನ ಯಾರಂದ ನಾಟ್ಯ ಗೊತ್ತಿತ್ತನ ಯಾರಂದ ಖಾಲಿ ಸಿಂಗಿಂಗ್ ಮನ್ಪೆರೆ ನಮ್ಮ ಏತ್ ಇತ್ತದ ಈ ಕಾಂಟ್ಯಾಕ್ಟ್ ಯುಗಟ್ ಇಂಟರ್ನೆಟ್ ಯುಗಟ್ ಏತ್ ಫಾಸ್ಟ್ ಇತ್ತಲ್ಲ ಏಪ ಡೈಲಿ ಅಪ್ಡೇಟ್ ಅನ್ನಲ್ಲ ಯಾವಚ್ಚಿ ಜನಕುಲಿಗೆ ಏತ್ ಅಪ್ಡೇಟ್ ಏತ್ ರಾಗ ಕಲ್ತದ ನಾಡಲ್ಲ ಮೊದಲು ನಾವೇ ರಾಗ ಪಾಡ್ತೇನೆ ಇಲ್ಲ ಇಂದು ರಾಗ ಪಾಡ್ನೆಂದು ಎಲ್ಲಿ ಎಕ್ಸಾಂಪಲ್ ಪಂಡೇನು ಕರೆಕ್ಟ್ ಆ ರಾಗಡು ಏತ್ ವೆರೈಟಿ ಕೊರ್ನಲ್ಲ ಯಾವಚ್ಚಿ ಅಂಚ ಮಾಡಿದ್ರೆ ಫಿಲ್ಮ್ ಶೈಲಿಗೆ ಪೈರ ಬಲ್ಲಿ ಮಸ್ತ್ ಜನ ಕನಪೇರಿ ಫಿಲ್ಮ್ ಶೈಲಿನ ಕನಪೇರುತ್ತೆ ನೆಕ್ ಬಟ್ ಕೊಂದರ್ಪನ ಬಲ್ಲಿ ಕೊಂದರೇನೆ ಬಲ್ಲಿ ಯಕ್ಷಗಾನ ಒಂದು ಶೈಲಿ ಬೇತೇನೆ ಅವು ಫಿಲ್ಮ್ ಸಾಂಗ್ ಆಯ್ರ ಬಲ್ಲಿ ఆయన ದೂರೋಡಕ್ಕೆ ಏನಾಗಲ್ಲ ಯಕ್ಷಗಾನದ ಪದ್ಯ ಅದಕ್ಕೆ ನೋಡು ಇದು ನಮ್ಮ ಕೆಲವು ಸೋಷಿಯಲ್ ಮೀಡಿಯಾದ ಟ್ರೆಂಡ್ ಪೂರ ಯಕ್ಷಗಾನ ಬರ್ಪುಣತ್ ಅವು ಬೈದನೆ ಆತಿ ಅವು ಏನು ಒಪಿನಿಯನ್ ಅಂತ ಬರ್ರೆ ಬಲ್ಲಿ ಯಕ್ಷಗಾನದ ಒಂಜಿ ಆ ಚೌಕಟ್ಟು ಬೇತನೆ ಉಂಡು ಅವು ದುಂಬುದ ಕಾಲಗೂ ಹೋಲಿಸೋಣ ಇತ್ತ ಎಂಕಲ್ನೇಕನಾಗ ಮಸ್ತ್ ಚೇಂಜ್ ಆಗ್ತದೆ ಆಂಡಲ ಎಂಕಲ್ನ ಲೆವೆಲ್ ಮುಟ್ಟ ಯಕ್ಷಗಾನಿಯನ್ನು ಬುಡ್ದು ಬೋತುಜಿ ಯಕ್ಷಗಾನಿಯನ್ನು ಬುಡ್ದು ಬೋತುಜಿ ಓವೇ ಒಂಜಿ ಪದ್ಯಕ್ಕೆ ಒಂಜಿ ಭಜನದಕ್ಕೆ ಚೆಂಡೆ ಮೊದಲೇ ಬೊಟ್ಟು ಸತ್ತಿಗೆ ಯಕ್ಷಗಾನ ಆಪಡವು ಚೆಂಡೆ ಮೊದಲೇ ಇನ್ಸ್ಟ್ರೂಮೆಂಟ್ ಬೊಟ್ಟುಲಿ ಯಕ್ಷಗಾನದ ಸಾಂಗ್ ಆಪು ಜತ್ತ ಅವು ಭಜನೆನೇ ಆಪಣ್ಣೆತ್ತ ಯಕ್ಷಗಾನದ ಒಂಜಿ ಶೈಲಿ ಬೇತೇನೆ ಉಂಡು ಐಕೆ ಬೇತೇನೆ ಒಂಜಿ ಕವಿನಕಲ್ಲ ಒಂಜಿ ರಚನೆ ಪದ್ಯದ ರಚನೆಗಳು ಇಲ್ಲ ಆ ಭಜನೆ ಯಾರ ಸಾಧ್ಯ ಇಜ್ಜಿ ಆತನ ಬುಕ್ ಒಂಜಿ ಫಿಲ್ಮದ ಪದ್ಯ ಯಾರ ಸಾಧ್ಯ ಇಜ್ಜಿ ಅವು ತಪ್ಪುಂದಾಪುಂಡ ಅತ್ ಮನ್ಪೊಲಿ ಮಲ್ಪೆರೆ ಬಲ್ಲಿ ತಪ್ಪಿ ಯಕ್ಷಗಾನ ಡೈನ್ ಯೂಸ್ ಮನ್ಪೆರೆ ಬಲ್ಲಿ ಯಕ್ಷಗಾನಕ್ಕೆ ಐತನೆ ಒಂಜಿ ನೋಡಿ ಏನು ಫಿಲ್ಮ್ ಎಲ್ಲ ಪದ್ಯ ಬಂತೆ ಅವು ಯಕ್ಷಗಾನದ ಪದ್ಯತ್ತು ಪದ್ಯ ಬಲ್ಲಿ ಅನ್ಬಿಡತ್ತೆ ಯಕ್ಷಗಾನದ ವೇದಿಕೆ ಡೈನ್ ಯೂಸ್ ಮನ್ಪಡ ತಪ್ಪು ಅನ್ಬಿಟ್ಟೆ ಯಕ್ಷಗಾನದ ವೇದಿಕೆ ಯಕ್ಷಗಾನನೇ ಯೂಸ್ ಮನ್ಪಲ್ಲಿ ಯಕ್ಷಗಾನದ ವೇದಿಕೆ ದಾಲ ಮಲ್ತದ ಯಕ್ಷಗಾನಗದಾಯಿ ಪಂಡ ಏತೋ ಹಿರಿಯಕ್ಲಿ ಏತೋ 1000 ವರ್ಷದ ಇತಿಹಾಸ ಉಂಟು ನೆಕ್ ಆ ನಿಕ್ಕಲು ಮಲ್ಪುನ ಭಜನೆಲ ಪಲ್ಲೆ ಫಿಲ್ಮ್ಗಳ ಪೋಲಿ ಅತನ ಬೇತೆ ದಾದಲ ಕಾಮಿಡಿಲ ದಾದಲ ಮನಪುಲಿ ಹಾಗೆ ನಿಕ್ಲಿಗೆ ಸ್ವತಂತ್ರ ಇರು ಪಿದಾಯಿಡು ರಂಗದ ಉಲಯತ್ ಯಕ್ಷಗಾನದ ಪುದರ್ಡು ರಂಗದ ಉಲಯಡತ್
ಐಕಲ ಐತೆ ಆಡಿಯನ್ಸ್ ಉಲ್ಲೇರಂದ ಅಪ್ಪಚೇರಿ ಆಡಿಯನ್ಸ್ ಮಾತೆಕ್ಲುಳ್ಳಿರಿ ಈಗ ಎಡ್ಡೆಂತ ಹಿಡಿದು ಹಾಳಿಗೆ ಜಾಸ್ತಿ ಉಂಡೆ ನೈಕ್ ದಾದಾನ ಬೇರೆ ನಂಗೆ ಈ ರೀತಿ ಸೋಷಿಯಲ್ ಮೀಡಿಯಾದ ಆ ವಿಡಿಯೋಸ್ ಮಸ್ತ್ ವ್ಯೂಸ್ ಆಪುಂಡು ಮಸ್ತ್ ಜನ ಈರಿಗೆ ವ್ಯೂಸ್ ಏನೋ ಮಾತು ಎಡ್ಡೆಂದ ಆಪುಂಡದು ಆಪ ಜೊತೆ ಕರೆಕ್ಟ್ ವ್ಯೂಸ್ನೇ ನಂಗೆ ತೂವೊಂದು ಪಾಯಣದಾಂಡ ಮಾತೆಲ್ಲ ಪನ್ನೆತ್ತೆ 100% ಎಲ್ಲ ಪನ್ನೆತ್ತೆ ಇತ್ತೆ ಈ ಕಲಿಯುಗಟ್ಟು ಎಡ್ಡೆಡ್ದು ಜಾಸ್ತಿ ಹಾಳಿಗೆ ಪ್ರಚಾರ ಜಾಸ್ತಿ ತಿಕ್ಕೊಂಡು ಕರೆಕ್ಟ್ ಇರಿ ಎಡ್ಡೆ ಮಲ್ತನಕ್ಕೆ ಪ್ರಚಾರ ಮಸ್ತ್ ಕಡಿಮೆ ಇರೇ 10% ತಿಕೊಂಡ ಹಾಳು ಮಲ್ತನಕ್ಕೆ ಅಲ್ಪೊಂಜಿ 4 ಜನಕ್ಕಾಯಿ ವನಸ್ಪಾಡಿಗೆ ಮರ್ರೆ ಒಂಜಿ ಭಿಕ್ಷುಗೆರಿಗೆ ಒಂಜಿ 4 ವನಸ್ಕೊನದು ಕುರಿಯಿಗೆ ಅಂತ ಪಣ್ಣ ಉರಿಯಾಗೆ ಆಗೆ ತಿಕ್ಕೊಂಡ ಪ್ರಚಾರದಲ್ಲ ಆಯೊಂಜ ಬಸ್ ಸ್ಟ್ಯಾಂಡಲ್ಲಿ ಬಂದು 4 ಕುಲ್ಲಾಯಿಗೆ ಉರಿಯಾಗೆ ಅಂತ ಪನ್ಪಣ್ಣಕ್ಕೆ ಪ್ರಚಾರ ಜಾಸ್ತಿ ಓವಿ ಎಡ್ಡೆ ಅಣ್ಣ ಎನ್ನ ಅಡೆ ಕ್ವಶನ್ ಗೊತ್ತಂಡೆ ಇತ್ತೆ ಅವು ಯಾನ್ ಕೊರ್ಪುನ ಎಕ್ಸಾಂಪಲ್ ಹ್ಯೂಮರ್ದ ಕಾಮಿಡಿದ ಇತ್ತೆ ಕಾಮಿಡಿಡ್ಲ ಲಿಮಿಟ್ ಉಂಡ ಇತ್ತೆ 100% ಉಂಡ 100% ಮಾತೆಟ್ಲ ಯಕ್ಷಗಾನೀಯವಾದ ಕಾಮಿಡಿ ಮನ್ಪೊಲಿ ಇತ್ತೆ ಬೇತೆ ಬೇತೆ ಕಾಮಿಡಿ ಮನ್ಪಡಗಳು ಯಕ್ಷಗಾನ ಆತ ಶೋಕ್ ಮಲ್ಪೇರಿ ಅಣ್ಣ ಅವು ಕತೆ ತುಲ ಉಪ್ಪೋಡ ಕತೆತ್ತ ಉಲ ಇಪ್ಪೊಡತ ಕತೆಯನ್ನು ಬಿಡ್ದು ಪೋಯರ ಆ ಪುನ್ನೆಜ್ಜಿ ಆ ಸ್ವಾತಂತ್ರ್ಯ ಏರೆಗ್ಲೆಜ್ಜಿ ವಾ ಕಲಾವಿದಗ್ಲೆಜ್ಜಿ ಅವು ಎಂಚ ಪೋದು ಕೇಳಿದಂಡ ಅವು ಕೊರತೆ ಎಂಕಲವಿ ಅವು ತಪ್ಪುಲ ಎಂಕಲವಿ ದಾಬಣ್ಣದಂಡ ಕಲಾವಿದರನ್ನ ನಡುಟು ಒಗ್ಗಟ್ಟಿಜ್ಜಿ ಎಡ್ಡೆ ಪ್ರೇಕ್ಷಕರನಲ್ಪ ಒಂಜಿ ಸಂಘಟನೆ ಇಜ್ಜಿ ಎಡ್ಡೆ ಪ್ರೇಕ್ಷಕರನ ಸಂಘಟನೆ ಇಜ್ಜಿ ಕಲಾವಿದರ ಸಂಘಟನೆ ಅದ ಕೊರತೆ ಉಂಡು ಕಲಾವಿದರು ಎಂಚಿನ ಮಲ್ತನ ನಡಪುಣ ಪರಿಸ್ಥಿತಿ ಬೈದಂಡು ದುಂಬದಕ್ಲನ ಕಷ್ಟ ದಾದಂದು ಇತ್ತದ ಕೆಲವು ಕಲಾವಿದರಿಗೆ ಗೊತ್ತುಜ್ಜಿ ಆ ಕಷ್ಟ ಗೊತ್ತಿದ್ದಕ್ಲ ದಿನ ಹಾಳು ಮಲ್ತೊಂದುಲ್ಲಿರು ఆయన వా కష్టోడు ఈ ఇందిన ఈ కళ నుంచి పత్తం బైదేరి దుంబదక్లు అయితే దాద పావిత్రత దాద అయితే మహిమే దాద దాయంచ మల్పిర బల్లికు అయితే పండి సాత్క దాద కేందండ ఎంక్ల మల్తిన నిక్లేదనోడు నిక్ల మల్పొడిచింది పన్పనక్లు ఇప్పేరు అని చెత్తవు దానే మల్తిన అందుకేందండ ಒಂಜಿ ಇಲ್ಲದ ಒಂಜಿ ಸಂಸಾರ ಅಂದಿಪ್ಪುಂಡು ಎಂಚ ಇಪ್ಪುಡು ಒಂಜಿ ಪಪ್ಪ ಅಮ್ಮ ತೀರ್ಮಾನ ಮಲ್ಪೆ ತನ್ನ ಇಲ್ಲದ ಒಂಜಿ ಯಜಮಾನೆ ತೀರ್ಮಾನ ಮಲ್ಪೆ ಯಾನು ಎಂಚಲ ಇಪ್ತನ ಆಪುಂಡು ನಿಗ್ಲೆಗೆ ದಾನೆ ಅಂದಿ ಕೇಂದ್ರ ಇಲ್ಲದ ಉಲ ಇಪ್ಪುಣೆ ಎಂಚ ಆಪುಂಡು ಒಂಜ ಇಲ್ಲದ ಬಿದೈ ಬರೋಡತ್ತ ಆ ಇಲ್ಲು ಎಡ್ಡೆ ನಡಪೆರ ಸಾಧ್ಯ ಉಂಡ ಬಲ್ನಿ ಅಂಚೆನೆ ಪ್ರತಿ ಒಂಜಲ ಈರ್ ತೂಯಿನ ಬೇತೆ ಚೇಂಜ್ ಆಗ್ತದೆ ದುಂಬುದ ಯಕ್ಷಗಾನ ಇತ್ತೆದ ಯಕ್ಷಗಾನ ಈರ್ ನೋಟಿಸ್ ಮಲ್ತಿನ ಸರಿಯಾ ತಪ್ಪ ಸೆಕೆಂಡ್ರಿ ಅಂಡ್ ಈರ್ ನೋಟಿಸ್ ಅದು ಮಸ್ತ್ ಮಾತೆಟ್ಲ ಬೈದಂಡು ವೆರೈಟಿ ಪ್ರತಿ ಒಂಜೆಟ್ಲ ಬೈದಂಡು ಹೊಸತನ ತಪ್ಪತ್ತು ತನ್ನ ವೈಯಕ್ತಿಕ ಎನ್ನ ಇದೇ ಎಂಕಿ ವ್ಯಕ್ತಿ ಸ್ವಾತಂತ್ರ್ಯ ಇಪ್ಪುಡು ಏತುಂಡು ನಂಗೆ ಮಹಾತ್ಮ ಗಾಂಧೀಜಿ ನಂಗೆ ಸ್ವಾತಂತ್ರ್ಯ ಕೊಣತ್ ಗುರ್ತೀರಿ ಪಾತೆರಲ್ಲ ಸ್ವಾತಂತ್ರ್ಯ ಉಂಡು ನಂಗೆ ಪ್ರಜಾಪ್ರಭುತ್ವ ದೇಶ ನಂಗೆ ಪಾತೆರಲ್ಲ ಸ್ವಾತಂತ್ರ್ಯ ಏತುಂಡು ಅದು ಕೊಂಚ ಲಿಮಿಟೇಷನ್ ಇಜ್ಜಿ ಎಂಕ್ ಸ್ವಾತಂತ್ರ್ಯ ಉಂಡು ಬಣ್ಣದೇನೆ ಏರೆಗಳ ನೆರೊಂದು ಕುಲ್ಲು ದಾಯಿ ಮಣಿಪಂದೆ ಕುಲ್ವೇನಾ ಅತನ ದಾದಲ ಎಂಕ್ ಸ್ವಾತಂತ್ರ್ಯ ಉಂಡಿಯ ಗಾಂಧೀಜಿ ಎಂಕ್ ಸ್ವಾತಂತ್ರ್ಯ ಕೊಣತ್ ಗುರ್ತೀರಿ ಪಣ್ಣದು എനിക്ക് ಎಂಚಲ ಪಬ್ಲಿಕ್ ಲೆವೆಲ್ ಡ್ಯಾನ್ ಎಂಚಲ ಇತ್ತನ ಪಂಡಿ ನಮ್ಮ ಇಲ್ಲಲ್ಲಿ ನಂಗೆ ಇಪ್ಪೊಲಿ ಸಾರ್ವಜನಿಕ ಜೀವನ ನಾವು ಪಿದೈ ಬತ್ತಿ ಬುಕ್ಕ ಆ ರೂಲ್ಸ್ ಆ್ಯಂಡ್ ರೆಗ್ಯುಲೇಷನ್ ದಾದ ಉಂಡು ಗೈಡ್ಲೈನ್ಸ್ ಸರ್ಕಾರದ ಆ ಗೈಡ್ಲೈನ್ಸ್ ಪ್ರಕಾರ ಇಪ್ಪಡತ್ತೆ ಇದು ನಂಗೆ ಸ್ವಾತಂತ್ರ್ಯ ಉಂಡು ಲೈಸೆನ್ಸ್ ಇಜ್ಜಂದ ನಮ್ಮ ಪೂರ್ಣ ಪೊಲೀಸೇ ಬಿಡ್ಪೇನ ಪ್ರತಿ ಒಂಜೆಟ್ಲ ಐಕ ಒಂದು ಬಾರ್ಡರ್ ಉಪ್ಪುಂಡು ಎಂಚ ಸರಿ ಮಲ್ಪ ಸರಿ ಮನ್ಪೆರೆ ತನ್ನ ಕಾಲನೇ ಈಗ ಸರಿ ಆಪುಂಡು ಬಹು ಎಡ್ಡೆ ಅಂತ ಪನ್ಪುಣ ಥಿಂಕಿಂಗ್ ಇದನ್ನು ಮುರಣ ಜೊತೆ ಕಡೆ ಬಂದಾಗತ್ತು ಒಂಜಿ ಸಾಮಾನ್ಯ ಜನಗಳಿಗೆ ಅರ್ಥ ಇರ ಬಂದ್ಬಿಡು ದುಮ್ಮು ಮುಳಿತ ಇಲ್ಲಿ ಇಪ್ಪುನಾಗ್ಲು ಮಸ್ತ್ ಬಡವೇರನ್ ಲೆಕ್ಕತ್ತ ಮುಳಿತ ಇಲ್ಲಿ ಬಣ್ಣ ಮಸ್ತ್ ಬಡವೇರ್ನ ಇಲ್ಲಿ ಐದಕ್ಕ ಸ್ಲ್ಯಾಪ್ ಆಂಡು ಎಂಜ ಟೈಲ್ಸ್ ಅವು ಒಂದು ದಾನದ ಎಂಜಿನ ಮಾತ ಬತ್ತಂಡು ಈತ ರಿಟರ್ನ್ ಮುಳಿತ ಇಲ್ಲಿ ಫ್ಯಾಷನ್ ಬರೋದು ಅರ್ಥ ಆಡಿ ಅವು ಫ್ಯಾಷನ್ಗೆ ಎಲ್ಲ ರಿಟರ್ನ್ ಬರೋಡಿ ಇಂದು ದುಂಬದ ನಮ್ಮ ಸಂಸ್ಕೃತಿ ಸಂಸ್ಕಾರ ಅವು ರಿಟರ್ನ್ ನಮ್ಮನ್ನು ಕನಪಡು ಅವು ಬರೋಡಿ ಶಾಶ್ವತವಾದ ಹೂ ಉರಿಯೋಡು ಸತ್ಯ ಮಾತ್ರ ಉರಿಪನು ಇರು ಎಂಚಿನ ಡುಪ್ಲಿಕೇಟ್ ಐನು ನಕಲು ಮಲ್ತಾರ ನಡಲ ಒರಿಜಿನಲ್ ಮಾತ್ರ ಉರಿಯರೆ ಸಾಧ್ಯ ಒರಕ್ಕೆ ನಕಲ್ ನಡಪು ಒರಿಜಿನಲ್ ಮಾತ್ರ ಉಂತೋಡು ಸ್ಟ್ಯಾಂಡ್ ಉಂಟು ಲಾಸ್ಟ್ ಮುಟ್ಟ ಬಹುಲ್ಲ ಸಾಧ್ಯ ಒರಕ್ಕೆ ನಡಪು ಒರಕ್ಕೆ ಖುಷಿ ಅವು ತಿಳಿಪೇರಿ ಖುಷಿ ಕ್ಲಾಪ್ ಬಿಟ್ಟುವೇರಿ ಪದ್ಯ ಬಂದಾಗಲ ಪಿಕ್ಚರ್ದ ಫಿಲ್ಮ್ ಪದ್ಯ ಬಂದಾಗಲ ಕ್ಲಾಪ್ ಬಿಟ್ಟುವೇರಿ ರಂಗಡಿ ಎಂಚಿನ ಮಲ್ತಲ್ಲ ವಿಸಿಲ್ ಪಾಡುವೇರು ಹೊರಕ್ಕೆ ಬಟ್ ತನ್ನಿಂತಾನೆ ಅವು ಯಕ್ಷಗಾನ ಅಂದು ಗೊತ್ತದನ ಛೆ ಐನು ಇಂಚ ಮಲ್ಪೆರೆ ಬಲ್ಲಿತ್ತ ಮಾರ ಯಾಕಂದ್ರೆ 10 ಜನ ಪನ್ನಾಗೆ ಆಟೋಮೆಟಿಕ್ ರಿಟರ್ನ್ ಬರೋಡೆವು ಕಾಲನೇ ಉತ್ತರ ಗುರುಪುಂಡು ಕರೆಕ್ಟ್
ಓಕೆ ಇತ್ತೆ ಈರ್ನ ಎಕಡ್ ಮೈಂಡ್ ಸೆಟ್ ತಪುರ ಪಂಡ ಒಂಜಿ ಕಡಲು ಓಷನ್ ಅಲೆ ಮಸ್ತ್ ಕಲ್ಪೆರುಂಡು ಇಂಚ ಕಲ್ತೊಂದು ಇರ್ ಕಟೀಲ್ ಮೇಳಗ್ ಬತ್ತಾರ್ ಐಟ್ ಈರ್ ಮಸ್ತ್ ಪಾಪ್ಯುಲರ್ ಆಯರ್ ಆ ಟೈಮ್ದ ಬಗ್ಗೆ ಪನ್ಲೆ ಈರ್ ಕಟೀಲ್ ಮೇಳ ಸೇರ್ನ ಟೈಮ್ ಬೊಕ್ಕ ಆ ಜರ್ನಿ ಈರ್ನ ಎಂಚೈತನ್ ಮಸ್ತ್ ಕಟೀಲ್ದ ಮೇಳ ಪಂಡ ಯಕ್ಷಗಾನ ಗುಂಜಿ ಮಲ್ಲ ಒಂಜಿ ತವರು ಊರೊಂದು ಕಟಿ ಅಪಗ ಇಂಕ್ಲು ಸೇರ್ನ ಮೇಳಗ ಸೇರ್ನ ಸಮಯ ಮಾತ ಒಂಜಿ ಎಡ್ಡೆ ಕಲಾವಿದೆ ಆವಡೊಂದನೆ ಕಟೀಲ್ ದಂಚಿನ ಮೇಳಗ ಸೇರೋಡು ಲೆಕ್ಕ ದಾಯ ಪಂಡ ಐತೆ ಪೌರಾಣಿಕನೇ ಪ್ರಸಂಗುಲಿಪ್ಪುಂಡು ಬುಕ್ಕ ಆ ಕಲಾವಿದರನ ಒಟ್ಟಿಗೆ ಮಸ್ತ್ ಮಲ್ಲ ಪುದರ್ ಪೋಯಿನ ಕಲಾವಿದರಿಂದತ್ತು ಬಟ್ ಪುದರ್ ಪೋಯಿನ ಕಲಾವಿದರ್ಲಿತ್ತರೆ ಐತೊಟ್ಟಿಗೆ ಬಜ್ಜಿ ಪಾಪದ ನಾಲ್ಕು ಜನ ಕಲಾವಿದರಾಗ್ಲಿತ್ತರಿ ಈ ಹೊಂದಾಣಿಕೆಡಿ ಇಪ್ಪುನಾಗ ಪರಂಪರದ ಕ್ರಮನೇ ಐಟ್ ಗೊಬ್ಬ ಒಂದು ಇಪ್ಪುನಾಗ ಕಲಾವಿದರಿಗೆ ಕಲ್ಪನ ಅಂಶ ಮಸ್ತ್ ತಿಕೊಂಡೆ ಐಟ್ ಪೂರ್ವರಂಗಡದ ಬತ್ತನ ಸ್ಟಾರ್ಟಿಂಗ್ 8:30 ಗಂಟೆಗೆ ಪಕ್ಕ ಪೂಜೆ ಇತ್ತನ ಅಲ್ತಿಡ್ದು ಬತ್ತನ ಯಕ್ಷಗಾನದ A to Z ಬುಲ್ಪುಗ 6 ಗಂಟೆ ಮುಟ್ಟ ಯಕ್ಷಗಾನೋಡ ದಾದ ಮಾತ ಒಂಜಿ ಪ್ರಸಂಗಡ್ ಪೌರಾಣಿಕವಾದ ಇಂಜನ ಮಾತ ತೋಜವಲೆ ಐನು ಮಾತ ತೋಜವನಂಚಿತ್ತನ ಆ ಟೈಮಡ್ ಕಟೀಲಿ ಮೇಳಡ್ ಸಾಧ್ಯತೆ ಇತ್ತು ಇತ್ತೆಜ್ಜಿ ಇತ್ತೆ ಮಾತ ಕಾಲಮೆತ್ತಿಗೆ ಬತ್ತಿ ಬುಕ್ಕ ಇತ್ತೆಜ್ಜವು ಬುಕ್ಕ ಅಂಚಿನ ಕಲಾವಿದರಾಗ್ಲಿತ್ತೀರಿ ಯಾನ ಸೇರಿದನೆ ಕುರಿಯ ಗಣಪತಿ ಶಾಸ್ತ್ರ ಅಂಚಿನ ಹಿರಿಯ ಬಾಗುತ್ತೀರು ತೆಂಗುತ್ತರ ಬಲಿಪ ನಾರಾಯಣ ಭಾಗವತಿರು ಒಂಜೆ ಬೊಟ್ಟಿಗೆರ ಪುರುಷೋತ್ತಮ ಪುಂಜೇರಿ ಕುಬಾಣೂರು ಶ್ರೀಧರ್ ರಾಯರು ಈ ಇಂಚಿನ ಭಾಗವತರನಾಗಲಿ ಘಟಾನುಘಟಿ ಭಾಗವತರು ಎತೋ ಸೀನಿಯಾರಿಟಿ ದಕ್ಲಿ ಅಕ್ಕಲೊಟ್ಟಿಗೆ ಪಳಗದನಕ್ಲಿ ಎಂಕ್ಲಿ ಈ ಪೆರುವೆ ನಾರಾಯಣ ಶೆಟ್ಟರು ರೆಂಜಾಳ ಬಾಯಾರು ಗೇರುಕಟ್ಟೆ ಇಂಚಿನ ಕಲಾವಿದರನಕ್ಲೊಟ್ಟಿಗೆ ಅಕ್ಲು ಪುರಾಣನ ಮತ ಅರೆದು ಪರ್ನಕ್ಲಿ ಎಜುಕೇಶನ್ ಇಜ್ಜಕ್ಲಿಗೆ ಜಾಸ್ತಿ ಸಿದ್ದಕಟ್ಟೆ ಚೆನ್ನಪ್ಪ ಶೆಟ್ರು ಭಾರಿ ಮುಲ್ಲ ವಾಗ್ಮಿ ಯಕ್ಷಗಾನದ ಅರ್ಥಧಾರಿಯಿಂದ ಪಂಡನ ಇತ್ತದ ಜನರೇಷನ್ಗೆ ಗೊತ್ತು ನಿಂಗೆ ಗೊತ್ತುಜ್ಜಿ ಅರ್ಥ ಇರ್ಬೋದು 10-15 ವರ್ಷ ಅವನು ಬತ್ತಾನೆ 3ನೇ ಕ್ಲಾಸ್ ಕಲ್ತೀನಿ ಆರಿಗೆ ಸಂಸ್ಕೃತ ವಿದ್ವಾಂಸರ ಎದುರುಗುಳ್ಳುನಲ್ಲ ಪಾತ್ರ ಆಲೋಚನೆ ನೆನಪಿರಾರಡ ಆತ ಇನ್ನು ಓದುದು ಆಳವಾದ ಅಧ್ಯಯನ ಮಂತ್ ಕಷ್ಟಡು ಅಧ್ಯಯನ ಮಂತದ್ದು ಪುರಾಣದ ಬಗ್ಗೆ ಏಯಿನ ಕೇಂಡಲ್ಲ ಆ ಲೆವೆಲ್ ಇತ್ತು ಕಟೀಲ ಮೇಳಗೆ ಸೇರನೆ ಪಂಡದನ ಇನ್ನು ಕಲ್ಪೆರೆ ಅಂದು ಲೆಕ್ಕ ಐದು ಬುಕ್ಕ ಐಕ್ ಸೇರಿದ ಬುಕ್ಕ ಅಕ್ಲ ಇನಿಕ ಬಂದ ದೃಷ್ಟಿ ಬೇತೆ ಟೆಂಟ್ ಮೇಳಗ ಐಕ್ ಮೇಳಗ ನೆಕ್ಕ ಮೇಳಗ ಹೆಚ್ಚಿನಕ್ಲು ಪೋಯಿನಕ್ಲು ಮಸ್ತ್ ಜನ ಉಳ್ಳಿರಿ ಮಸ್ತ್ ಕಲಾವಿದರನಕ್ಲು ಉಳ್ಳಿರಿ ಈ ಕಲ್ಪೆರೆ ಅಂದು ಹಿಂಗೆಲ್ಲ ಸೇರಿದನು ಎನ್ನ ಪಪ್ಪಲ ಕಲ್ಲಾಡಿ ವಿಠಲ್ ಶೆಟ್ಟಡ ಪಾತಿರದು ಅವಾಗ ಮೇಳದ ಯಜಮಾನ ಕಲ್ಲಾಡಿ ವಿಠಲ್ ಶೆಟ್ಟರ್ ಅರಡ ಪಾತಿರದು ಕಟೀಲಿ ಮೇಳಗೆ ಸೇರ್ಪದು ಏನು ಮಸ್ತ್ ವರ್ಷ ಒಂಜಿ 10 ವರ್ಷ ಸ್ಟಾರ್ಟಿಂಗ್ ಇಡಿ ಮುಂಚೆನೆ ಸಂಗೀತ ಪಂಡದು ಭಾಗವತಿಗೆ ಮತ್ತೆ ಎಂಕ್ ಜಾಗ ಗುರ್ದಿತ್ತೀರಿ ಎಡೆ ಅಕ್ಲನೊಟ್ಟಿಗೆ ಈತದು ಕಲ್ತು ಬಂದಿತ್ತಾರ ಮಸ್ತ್ ಮಸ್ತ್ ಕಲ್ತ ಕೇಂದ್ ಕಲ್ಪನ ಕೇಂದ್ ಬೊಕ ಬಲಿಪ ನಾರಾಯಣ ಭಾಗವತಿರಿ ಇಂಕ ಒಂಜಿ ಹಿರಿಯರು ಆರ್ನೊಟ್ಟಿಗೆ ಸಾಧಾರಣ ಒಂಜಿ 10-12 ವರ್ಷ ಆರ್ನೊಟ್ಟಿಗೆ ಎನ್ನ ತಿರುಗಾಟ ಆರು ಯಾನು ಊಲಿತ್ತನ್ನಲ್ಲ ನಾಡ್ದು ಬತ್ತಿ ಅನ್ನ ತಪ್ಪುಲಿನ ಪಣೋಯ್ತೀರಿ ಅಂಚದ ಇಂಕ್ ಅಪ್ಡೇಟ್ ಆಯ್ರೆ ಸಾಧ್ಯತೆ ಅಂಚಿನ ಗುರು ಬೋರ್ಡ್ 100% ಅಂಚಿನ ಗುರುಕಲಾಗ್ಲಿತ್ತಿರ ವಾ ಕಲಾವಿದೆಲ್ಲ ಪಂಡ ಕಲಾವಿದಾಗಲ್ಲ ಕಲ್ಪನಂಚಿತ್ತನ ಬಡವು ಬೋರ್ಡ್ ಬಡವಿಜ್ಜಿಂದ ಏತು ಕುರ್ದಾದ ಪ್ರಯೋಜನ ಈರೊಂಜಿ ಪಾಪ್ಯುಲರ್ ಆಯರ ಸ್ಟಾರ್ಟ್ ಐನ್ ಅಲ್ಪಾತಿ ಫೇಮಸ್ 100%. ಒಂಜಿ ಟೈಮ್ ಪನೊಂದಿತ್ತೇರಿ ಇರೆಂತು ಎರೆ ಇರ್ನ ಭಾಗವತಿಗೆ ಎರೆ ಕಟೀಲ್ ಮೇಳದ ಒಂದು ಕಟೀಲ್ ಮೇಳದ ಆಟ ಪುರ ಬುಕ್ಕ ಒಂದಿತ್ತಿನಿಗೆ ಅಂಚೆಜ್ಜಿ ಅವು ಜನಕ್ಕುಲು ಇಂಚನೆಲ್ಲ ಪನೊಂದಿಪ್ಪೇರಿ ಕಟೀಲಿ ಮೇಳದ ಆಟ ಬುಕ್ಕ ಆಪುನು ಕಟೀಲ್ದ ಅಪ್ಪೆನ ಪರಕ್ಕೆಗಿ ಇನಿಕ್ಕಲ್ಲ ಪಬ್ಲಿಕ್ ಎನ್ನ ಪದ್ಯಕ್ಕೆ ಏನಾರ ಬರೋಂದಿಪ್ಪಿರ ವಿಷಯ ಬೇತೆ ಆ ಆಟದಡಿ ಆ ಏರಿಯಾದ ಪಬ್ಲಿಕ್ ನಕ್ಲಿ ಏನ ಒಲ್ಲ ಪಟ್ಲ ನಾಲ್ ಪದ್ಯಕ್ಕೆ ಏನಗ ಆತನ ಬುಕ್ ಒಂಜಿ ವೇಷ ತೂಕ ಈರೇ ಬೋರ್ಡ್ ಒಂದು ಅವೇ ಅವು ಆ ಅಪ್ಪೆನ ದಯಟ್ಟು ಅವು ಅಭಿಮಾನ ಅವು ಲೆಕ್ಕ ಬೇತೆ ಅವು ಬರೋಂದಿತ್ತೀರಿ ಕಟೀಲ್ ಮೇಳದ ಆಟ ಬುಕ್ಕ ಆತನೇ ಪಟ್ಲನ ಪದ್ಯಕ್ಕೋಸ್ಕರ ಅದು ಮನ್ಪಣವು ಅವು ಶತ ಸುಳ್ಳು ಅಂದ್ರೆ ಈ ತೆಡ್ಡೆಡ್ ಪೋಂದು ಪುನಗ ದಾಯ್ ಒಂಜಿ ದಿನ ಬುಡ್ಕ ಅಂದ ಅವು ಮಾತೆಟ್ಲೆ ಇತ್ತನತಿ ದಾಯ ಬಣ್ಣದಂಡ ಈರೆ ಪಂಡರತ ಮಸ್ತ್ ಬರೋಯ್ತೀರಿ ಅಂಚ ಇಂಚ ಅಂದೆ ಆತನಾಗ ತನ್ನಿಂತಾನಾಗಿ ಬಾಕಿ ಬೇತೆ ಕಲಾವಿದರ್ನಗ್ಲೆಗ ಆತನ ಏನು ತುಯ್ಯರ ಒಂದಕ್ಲೆಗಲ ಓವು ಏತಿ ಎಡ್ಡೆ ಉಂಡ ಆತೆ ಆಯ್ತಾ ಪಿರವ ಹಾಳ್ಳೆ ಇಪ್ಪುಂಡು ಆತನಗೆ ಈ ಜಲಸ್ ಅವು ಮತ್ತೆ ಸ್ಟಾರ್ಟ್ ಆಪುಂಡಿ ಒರೆ ಕಾಯಿ ವಾ ಕಲೆಟ್ಟೆ ತುಲ್ಲಿರಿ ಒರಿಯನ ಕಾರು ಇಪ್ಪನಕ್ಲಿ ಜಾಸ್ತಿ ಇಪ್ಪುನು ಎಂಕ್ಲು ಯಾನು ವಾ ಜಾಗಿಗೆ ಪೋಣದಲ್ಲಿ ಏತಿ ಎತ್ತರಗೆ ಏನನು ಆ ಅಪ್ಪೆ ಪತ್ತೊಂದು ನಲ್ಲ ಅಪ್ಪೆನ ಸೇವೆನು ವಾ ಕಾರನೊಳ್ಳೆ ಏತೆ ಬಂಗಣ್ಣ ಬಿಟ್ರೆ ಬಲ್ಲಿಂದ ಅನ್ಬಣ್ಣ ತೀರ್ಮಾನಡು ಯಾನಿತ್ತನಾಯಿ ಲಾಸ್ಟ್ ಮೂಮೆಂಟ್ ಅವು ಬುಡೋದೇ ಬತ್ತನ್ರಿ ಪಂಡ ಅವ ಆ ಲೆವೆಲ್ಗೆ ಇನ್ನು ಪತ್ತಂ ಪೋಯಿರಿ ಅಂದ್ರೆ ಆ ಮೂಮೆಂಟ್ ಇತ್ತೆ ಎನ್ನುಂಡ ಅವು ಮಾತಾರೆಗ್ಲ ಗೊತ್ತುಪ್ಪುಂಡು ಮೂಮೆಂಟ್ ಎನ್ನಕ್ಕೆ ಬೇಜಾರಾಪುಂಡು ಸಹಜ ಒಂಜಿ ರಂಗುಡು ಒಂಜಿ ಕಲಾವಿದನ ಮೂಮೆಂಟ್ಗೆ ಯಾನ ಏನೆಲ್ಲ ಅವೇ ಲೆವೆಲ್ಡುಲ್ಲೆ
ಅವೇ ಖುಷಿಟ್ಟುಲ್ಲೆ ಅಂಚನೆ ಉಲ್ಲೆ ಎಂಕ್ ಆ ಕಟ್ಟಿಲ್ ದಪ್ಪೆ ವಾ ರೀತಿಯ ತೊಂದರೆ ಇಂಕ್ ಮಲ್ದಿಜೀರಿ. ಇನಿ ಎನ್ನ ಸ್ವಂತ ಮೇಳ ಕಟ್ಟಿಯೇ ಸ್ವಂತ ಮೇಲಡ ಅವೇ ರೀತಿಯ ದೈವಮಾತ್ಮೆ ಪ್ರಸಂಗ ಬಾಕಿ ಪುರಾಣ ಪ್ರಸಂಗಗಳು ಮನ್ಪುಣ ಚಿತ್ತನ ಅವೇ ಟೈಪ್ದ ವೇದಿಕೆ ಆಡು ಅವೇ ಟೈಪ್ದ ಮಾತ ಪ್ರತಿ ಒಂಜಿ ದೇವಿನ ಬಂಗಾರದ ಕಿರೀಟದ ಬತ್ತನ ಪ್ರತಿ ಒಂಜೆಲ್ಲ ಅಪ್ಪೆ ಇಂಕ ಮಲ್ಪದ ಗುರಿಯೇರಿ. ಒಂದು ಒಂಜಿ ವ್ಯಕ್ತಿಗತವಾದ ದುಡ್ಡಿತ್ತನಾಗಲ ಸಾಧ್ಯ ಜಿನಿತದೆ ನೆಟ್ಟು ಸರಿ ಇಂದಿನ ಮತ ಮನ್ಪೊಲಿ ಇರೇ ಬಂಗಾರದ ಕಿರೀಟನ ಬಾಕಿದನ ಕಲಾವಿದರನ್ನ ಇಂಚಿನಲ್ಲ ಮನ್ಪೊಲಿ ಇರೇ ಅವರ ದುಡ್ಡಿತ್ತ ಒಂಜಿ ಕೋಟಿಗಟ್ಟಲೆ ಇತ್ತದನ್ನ ಮಲ್ಪೊಲಿ ಇರಗೆ ಕಾರ್ಯಕ್ರಮ ತಿಕ್ಕುವ ಡೈಲಿ ಅವೇ ಟೈಪ್ ಒಂದು 3 ವರ್ಷ 4 ವರ್ಷ 5 ವರ್ಷಕ್ಕೆ ಆಟ ಬುಕ್ ಹಾಪಣದ ಮಾಡೋದು ಒಂದು ದೇವರ ಮಹಿಮೆ ತಂದ ನಮ್ಮ ಸಾಧಾರಣ ದೇವರ ಮಹಿಮೆ ತ ಈರೆಗ 7 ವರ್ಷ ಏನು ಇದು ಪಾವಂಜೆ ನಮ್ಮ ಇದು ಪಾವಂಜೆ ಮೇಳ ಈ ಮೇಳನೇ ಯಾರು ನಡ್ಪಡೋದು ಯಾನೇ ಕಟ್ನ ಮೇಳ ದೇವಸ್ಥಾನದ ಆಶೀರ್ವಾದ್ರೆ ಯಾನೇ ಕಟ್ನ ಮೇಳ ಆ ಕಟ್ಟಿಲ್ ದಪ್ಪೆ ಏನನ್ನ ನೆಕ್ಕಿ ನೇಮಕ ಮಲ್ದಿರಿ ನೂತ 30 ಆಟ ನೆಕ್ಕಿತ ಪರ್ಮನೆಂಟ್ ಆಟ ಉಂಟು ಪ್ರತಿ ವರ್ಷ ಪರ್ಮನೆಂಟ್ ಆಟ ಇನ್ನು ಮತ್ತೊಂಜಿ ಹೊಸ ಮೇಳಗ ವಾ ಮೇಳಗ ತಿಕ್ಕದುಂಡು ಈ ಭಾಗ್ಯ ಅಪ್ಪ ಎಂಕ್ ತಿಕ್ಕದನ್ನು ನಾಣದನೆ ಅರ್ಥದಾದ ವ್ಯಕ್ತಿಗತವಾದ ಎನ್ನ ಸಾಧನ ಪಾಪ್ಯುಲಾರಿಟಿ ಅತ್ತ ನೆತ್ತ ಪಿರ ಒಂಜಿ ಶಕ್ತಿ ಉಂಡು ದೈವಿಕ ಶಕ್ತಿ ಉಂಡು ಅರ್ಥ ಅತ್ತ. ಕರೆಕ್ಟ್ ಆಣ ಇಂಕಲಿತ್ತೆ ಆ ಮೂಮೆಂಟ್ದ ಬಗ್ಗೆ ಪಾತೆರ್ನಾಗ ನಮ್ಮ ಇತ್ತು ಸುಮಾರು ಜನ ಬೇತೆ ಅಕಲ್ನ ಫೀಲ್ಡ್ ಉಪ್ಪೇರು ಒಂಜಿ ಬುಡ್ನ ಟೈಮ್ ಒಂಜಿ ಟೀಮನ್ ಬುಡ್ನ ಟೈಮ್ ಆಫೀಸ್ ಇಡಾವಡ್ ಜಾಬ್ ಬುಡ್ನ ಟೈಮ್ ಆ ಒಂಜಿ ಮೂಮೆಂಟ್ ಇತ್ತೆ ಫಸ್ಟ್ ದಿನನೇ ಬಂದ್ಕೇರು ಬುಡ್ನ ದಿನ ಆ ಒಂಜಿ ಕೆಲವೇರು ಮಸ್ತ್ ಕುಗುದ್ ಬೋಪೇರು ಎನ್ನ ಮುಗಿಂಡ ಈ ಫೀಲ್ಡ್ ಡಾಂಡ ಅಂಚೊಪ್ಪುಂಡು ಕೆಲವೇರಿಗೆ ಒಂಜಿ ಚಲ ಒಪ್ಪುಂಡು ಇಜ್ಜಿ ನನ ಎನ್ನ ಸ್ಟಾರ್ಟ್ ಅಂದ್ ಈರುವ ಫೇಸ್ ಇಡಿತ್ತಾರ ಬಗ ರಡ್ಡೆಟ್ಲೆ ಜನ ಹಿಂಗೆ ಮುಗಿಣ ಅನ್ಲ ಆತ ಇದಾಯ ಪಣದ್ರೆ ಎಂಕಿ ಕಾನ್ಫಿಡೆನ್ಸ್ ಇತ್ತಾನೆ ಎನ್ನ ವಿದ್ಯೆ ಉಂಡು ಯಾನ ಏರಲ್ಲ ಅಂಡರ್ ಯಾನ ಕಟಿಲ್ದ ಅಪ್ಪೆನ ಸೇವೆಯನ್ನು ಮಲ್ತೊಂದಿತ್ತನೆ ಎನ್ನ ವಿದ್ಯೆನ ಮಾರೊಂದಿಜ್ಜನ ಏರಿಗಿಲ್ಲ ಯಾನ ಇನಿ ಎನ್ನ ಅಭಿಮಾನಿಗಳು ಬೈದಿರಿ ಎಂಕ್ ಜಾಸ್ತಿ ಪದ್ಯ ಪನೋಡು ಇನಿ ಒಂಚೂರು ಲ್ಯಾಕ್ ಪದ್ಯ ಪನೋಡು ರಂಗಸರಡ್ದು ಯಾನ ಅಂಚ ವಾ ಕಾರನೊಳ್ಳೆ ಇನಿಕ್ಲ ಎನ್ನನೆ ಎತ್ತು ಮಲ್ದನೆ ಎತ್ತು ಎಂಕ್ ಒರಿಯೇ ಪಬ್ಲಿಕ್ ಇಪ್ಪಡು ಎನ್ನ ಆಣಿದ ದಿನದ ಪರ್ಫಾರ್ಮೆನ್ಸ್ ಉಂಡ ಇನ್ನು ತೋಜವೆನೆ 1000 ಜನನೇ ಇಪ್ಪಡು ಎನ್ನ ಪರ್ಫಾರ್ಮೆನ್ಸ್ ದ ಕ್ರಮ ಒಂಜಿ ಅಲ್ಪ ಜಾಸ್ತಿ ಪಬ್ಲಿಕ್ ಇತ್ತಿರಂತ ಪಂಡದು ಎನ್ನ ಜಾಸ್ತಿ ಲಜಿಕ ದಾಯ ಪಂಡದ್ರೆ ಎನ್ನ ಸೇವೆ ಆ ದೇವಿನ ನೆಡುತ್ತೊಂದು ಯಾನ ಮಂತನ ಸೇವೆ ಆ ರಂಗುಡು ಇನಿಕ್ಕಲ ಆ ರಂಗಡು ಒಂಜಿ ಕಲಾವಿದಗಾಡು ಅವು ಎಂಕ ಆವಂದನ ಕಲಾವಿದನೇ ಬರಡು ಆಯ್ನ ಕಲಾವಿದನೇ ಬರಡು ಎನ್ನ ಮಸ್ತ್ ಇಷ್ಟದ ಕಲಾವಿದನೇ ಬರಡು ಬುಕ್ಕೊರಿಯೇ ಬರಡು ರಂಗುಡು ಆಗ ಒಂಜಿ ಪದ್ಯ ಕೊಡ್ದು ಏನ ಮೆರೆಪ್ಪವನೆ ಬುಕ್ಕೊರಿ ಒಂಚೂರು ಡಲ್ ಮನ್ಪಣೆ ಈ ಜಯಮನೆ ಎನ್ನ ಕಲಾ ಸರಸ್ವತಿನ ಸೇವೆವು ರಂಗ ಅಂದ್ ಪನ್ಪನವು ಎನ್ನ ಗರ್ಭಗುಡಿ ಐಟ್ ಯಾನ ಆ ಮೂರ್ತಿನ ಆರಾಧನೆ ಮಲ್ಪಣೆ ಪೂಜೆ ಮಲ್ಪಣೆ ಐಟ್ ಯಾನು ಈತಲ್ಯ ಬಾಲಿಗೆ ಯಾನು ದ್ರೋಹ ಮಲ್ತಿಂದಲ್ಲ ಎನ್ನ ಆತ್ಮಗ ಮಲ್ತನ ದ್ರೋಹವು ಐನಿ ಇನಿಕ್ಕಲ ಅಳವಡಿಸದೆ ಪಿದೈ ಬೋಡ್ನ ಬತ್ತ ನೆರವೇರಡಿ ಅಕ್ಲಿಗೆ ಆಯ್ನ ಅಕ್ಲಿಗೆ ಆ ಒಂದು ಅಕ್ಲೆ ತಪ್ಪು ಮಂಡಗ್ಲಿಗೆ ರಂಗೋಡು ಏನು ಮಲ್ತಾನೆ ಆಯ್ತು ಅಂಚ ಆ ಇಂದನಿ ಎಂಕ ಆ ಅಪ್ಪೆ ನನ್ನ ಕೈ ಬಿಡಿಸಿರು ಏತೇ ಜನ ಬರಡಿ ಎಂಚರಣೆ ಎಪ್ಪಡು ಎಂಕ ಆ ಮನಸ್ಸಿಗೆ எனக்கு ಉಗ್ಗುದಿಲ್ಲ ಇದಾಯ ಪಂಡ ಎಂಕ್ ಧೈರ್ಯ ಎನ್ನ ವಿದ್ಯೆದ ಮಿತ್ತು ಎನ್ನ ಕಾನ್ಫಿಡೆನ್ಸ್ ಎನ್ನ ಪಬ್ಲಿಕ್ ಯಾನಕ್ಕೆ ಅಟಿಲ್ ಮೇಲೆ ಉಳ್ಳ ನನಗೆ ಪಬ್ಲಿಕ್ ಪ್ರೀತಿಸದನೆತ್ತು ಅಂದ ಕಟಿಲ್ ಮೇಳದವನ್ ಪಡ ಅಭಿಮಾನ ನಂಗೆ ಬೇತೆ ಎಂಕ್ ಯಾನ ಭಾಗವತಿಗೆ ಅದು ಕಟಿಲ್ ಮೇಲಡಿ ಇತ್ತನ ಎಂಕ ಅಭಿಮಾನ ಎಂಕಲ್ನ ಪಟ್ಲ ಸತೀಶನೆ ಕಟಿಲ್ ಮೇಲಡಿ ಉಳ್ಳಿರೋದನ್ಬಿಡ ಎನ್ನ ಅಭಿಮಾನಿಗಳಿಗೆ ಅಭಿಮಾನಿಗಳು ಸೃಷ್ಟಿ ಆತನದಕ್ಕೆ ಏನು ಕಟ್ಲಿ ಮೇಲಡಿ ಉಳ್ಳೆ ನಡೆದತ್ತ ಎನ್ನ ಪರ್ಫಾರ್ಮೆನ್ಸ್ ಮಿತ್ತತ್ತ ಇರೇ ಕಟ್ಲಿ ಮೇಲಡಿ ಉಳ್ಳೆಂದು ಅನ್ಪಣವೇ ಅಭಿಮಾನ ಸೃಷ್ಟಿ ಆವಡಂದಾಂಡ ಇತ್ತ 300-400 ಜನ ಕಲಾವಿದರು ರಕ್ಲಿಗೆ ಲಂಚನೆ ಅಭಿಮಾನಿಗಳು ಸೃಷ್ಟಿ ಆವಡಿತನತ್ತ ಅವಾಗ ಈರಿಡತನ ವಿದ್ಯೆಗೆ ಅಭಿಮಾನಿಗಳು ಸೃಷ್ಟಿ ಆಪನೆ ಈರಿಡತನ ವಿದ್ಯೆಗೆ ಇದಾಯ್ತು ವ್ಯತ್ಯಾಸ ಇಂಚ ಬರ್ತಾನೆ ಕುರಿಯಾದಾರಿಗೆ ಅಭಿಮಾನಗಳು ಬೇತೇನೆ ಉಳ್ಳಿರಿ ಬಲಿಪೇರೆಗೆ ಅಭಿಮಾನಗಳು ಬೇರೆ ಮಾತೆಲ್ಲ ಕಟ್ಟಿಲ ಮೇಲೆ ಇಡಿತಾನೆ ಲಕ್ಕಲ ಅಭಿಮಾನ ಬೇತೆ ಡಿವೈಡ್ ಆತಾನೆ ಇಂಚಪ್ಪಗ ಡಿವೈಡ್ ಆರ ಬಲ್ಲಿತ್ತ ಅಂದಾತೆ ಅಂಚ ಅವ್ರು ನಮ್ಮ ಮಿತ್ತಿತ್ತನ ವಿದ್ಯೆದ ಮಿತ್ತಗಿ ನಂಗೆ ದೇವರನ್ನ ಗಿಫ್ಟ್ ಅವು ಇರಾಗ ಇನ್ನ ಮಿತ್ತ ಕಾನ್ಫಿಡೆನ್ಸ್ ಇತ್ತನ ಖಂಡಿತ ಇತ್ತು ಅಣ್ಣ ಈಗ ಸ್ಟಾರ್ಟ್ ಎಂಚ ಮಂತಾರೆ ಇರಾಗ ಆ ದಿನ ನೆನಪುಂಡ ಇರೊಂಜಿ ನಿರ್ಧಾರದೇತು ಅನ್ನ ಹೊಸ ಮೇಳ ಅದು ಯಾನ ನಿರ್ಧಾರ ಅಂತ ಆಲೋಚಿಸೋ ನಿಜ ನೆನಪುಂಡಪ್ಪ ದಾನ ನೆನಪಿದ್ದು ಯಾನ ನಿರ್ಧಾರ ಅಚಾನಕ್ ಅದು ಏನ ಎಂಕ್ ಆ ಮೇಳ ಬಿಡಿಬಿಟ್ಟಿಗೆ ಬೇತೆ ಮೇಳದ ಮಸ್ತ್ ಮೇಳದ ಆಫರ್ ಬತ್ತಾನೆ ಎಂಕ್ ಯಾನ ಆ ಮೇಳಡಿ ಇಪ್ಪನಗಲ ಇಂಕ ಮಸ್ತ್ ಆಫರ್ ಬೈತನ್ ಅಪಗಲ ಅವು ಸಾರ್ವಜನಿಕವಾದ ಗೊತ್ತಿತ್ತನ ಸಂಗತಿ ಗೊತ್ತಿತ್ತನ ಅಪಗಲ ಸಿದ್ದಗಟ್ಟೆ ವಿಶ್ವನಾಥ್ ಶೆಟ್ಟರ್ ಬಾರಿ ಮೇಲೆ ಅರ್ಥದಾರಿತ್ತೀರಿ ಆ ಟೈಮ್ ಉಡಿಯಪ್ಪ ಯಾನ್ ಸಾಧಾರಣ 2000 ಇಸವಿಡಿ ಯಾನ್ ಕಟಲಿ ಮೇಳ ಸೇರ್ತೇನೆ
2008-9 ಅಪ್ಪಗನೇ ಇಂಕ್ ಆಫರ್ ಬತ್ತಿತ್ತಂದು ಅಪ್ಪಗ ₹500 ಸಂಬಳ ಉಂಟು ಬಾರಿ ಮಲ್ಲ ಸಂಬಳ ದಿನೊಟ್ಟು ₹500 ನಿಕ್ಕ 500 ಎಂಕ್ ₹100 ಇಜ್ಜಿ ಮಲ್ಪ ಎಂಕ್ ₹100 ಲಜ್ಜಂಡು ₹500 ಸಂಬಳ ನಿಕ್ಕೆ ಅಲ್ಪ ಮೇಳಗೆ ಲೆತ್ತೊಂದಿಲ್ಲ ಯಜಮಾನ ಲೆತ್ತೊಂದಿಲ್ಲ ಏಕೆ ಬರೋಡು ನಿನ್ನ ಮೇಯ್ನ್ ಜಾಗೆ ನಿಕ್ಕೊರ್ಪಂದ ಐಡ್ದಲ್ಲ ದುಂಪೋಡೈರೆಗೆ ಯಾನೆ ಕಟ್ಟಿಲಿ ಮೇಳಗೆ ಸೇರ್ನಕ್ಕೆ ದುಂಬಿ ಎನ್ನ ಟ್ಯಾಲೆಂಟ್ ಅನ್ನು ತೂದು ಇತ್ತ ಭಗವತಿ ಸಸಿತ್ಲೆ ಮೇಳಲ್ಲಿರತ್ತ ಅಕ್ಲೇ ಇತ್ತನ ನಡಪಡೊಂದುಂಡಾಯ್ನೆ ಅಕ್ಲೇ ಎನಡೆ ಕೇಂದಿರಿ ಮುಂದುದಲ್ಲ ಸಾರ್ವಜನಿಕವಾದ ಇಪ್ಪಣ ವಿಷಯ ಏಪ ರಡ್ಡು ಸಾರಣೆ ಈ ಸವಿಗಿ ಇರು ಕಟ್ಟಿಲಿ ಮೇಳ ಪಾಯರ ಬಲ್ಲಿ ಎಂಕ್ಲೇ ಬರೋಡು ಇರು ದಾದ ಒಡುಪಲ್ಲೆಂದು ಅದಕ್ಕೆ ಆ ಟೈಮ್ ಮುಡ್ಲಿ ಹಿಂಗೆ ಮಲ್ಲ ಸಂಬಳ ಕೊರೋಯ್ತೀರಿ ಅಕ್ಲಿ ಮಲ್ಲ ಸಂಬಳ ಕೊರ್ರೆ ರೆಡಿ ಆದಿತ್ತೀರಿ ಇರು ಎಂಕಲೆಗೆ ಬರೋಡು ಒಂದು ಇತ್ತಲು ಇಲ್ಲಿ ರಕಲೆ ದನಿ ಇತ್ತಲ್ಲ ಆ ಲೆತ್ತನಾರೆ ದನಿ ಮುಂದಲ್ಲ ಗುಟ್ಟುಡು ಬಂದ್ಬಿಡ ವಿಚಾರ ಆತು ಅರ್ಥ ಇಜ್ಜಿ ಭಗವತಿ ಸಸಿತ್ಲೆ ಮೇಳ ಇಜ್ಜಿ ದಾಯ ಬಣ್ಣದನ ಆ ಸಸಿತ್ಲೆ ಮೇಳದ ಬಗ್ಗೆ ಎಂಕಿ ನೆಟ್ಟಿನತ್ತು ಎಂಕಿ ಪುರಾಣ ಕಲ್ಪೋಡು ಯಾನ ಕಟೀಲ್ಡ್ ಒಂಜಿ ಸೇವೆ ಅನ್ಪೋಡು ಅನ್ಪಣ ಆತುರ ಎಂಕಿ ಆಸೆ ಆಯ್ಕೆ ಬೋದು ಇಜ್ಜಿ ಯಾನ ಸೇರುಣೆ ಕಟೀಲ್ದ ಲಾಸ್ಟ್ ಸಂಗೀತಕ್ಕೆ ಸೇರನೆ ಅನ್ಬೋದು ಎರಡ ಈ ಮೇಳಗೆ ಮತ್ತೆ ಲೆತ್ತಿನ ಮೇಯ್ನ್ ಸೀಟಿಗೆ ಎರಡು ಆ ಟೈಮ್ ಬಿಡಿ ಏನು ಪೋದಿಜ್ಜಾನ ಆ ಅಪ್ಪನ ಸೇವೆ ಮಲ್ಪೋಡು ಅನ್ಪಣ ಆಸೆಗೆ ಐಕೆ ಪೋಯಿನೇ ಏನು ಅಯ್ನು ಲಾಸ್ಟ್ ಮುಟ್ಟಲ್ಲ ಎನ್ನ ಅಲ್ಪದ ಲಾಸ್ಟ್ದ ದಿನ ಮುಟ್ಟಲ್ಲ ಏನು ಉರಿತಿದ್ದೇನೆ ಅವನಿರೆ ಕಾಸ್ತ ಪುರ ಪಗದ ಇಜ್ಜಾನು ಬಂಗನ್ ಅನ್ಪಣ ಇಂಕ ಮೋಹ ಇಜ್ಜಂಡು ಈಗ ಕಲ್ಪೊಡ್ದು ಅನ್ಪಣ ತುಡಿತಾ ಇತ್ತಾನೆ ಏನ ಕಾಸ್ತ ಪಿರೋಡೆ ವಾ ಪೊರ್ತುಗಲ ವಾ ಕಾರಣಗಳ ಪೋಯಿನೇ ಆಯ್ತು ಏನು ಇನಿಕ್ಕಲ ಪೋಯಿನೇ ಆಯ್ತು ಇನಿ ಮುಟ್ಟ ಎನ್ನ ಲೈಫ್ದ ಚಾಲೆಂಜ್ ನನ್ನ 25 ವರ್ಷದ ಎನ್ನ ಜರ್ನಿ ಯಕ್ಷಗಾನದ ಇತಿಹಾಸ ಆಡಿ ಒಂಜಿ ಕಾರ್ಯಕ್ರಮ ಎನ್ನ ಸಂಭಾವನೆ ಈತು ತಿಕ್ಕೊಡು ಯಾನು ಮಲ್ಲ ಸ್ಟಾರ್ ಅಂಚೆ ಇಂಚಂದು ಒರಿಯಡ ಒಂಜಿ ಅಭಿಮಾನಿನಡಾಡು ಕಾರ್ಯಕ್ರಮ ಸಂಘಟನೆ ಆಡಿ ಯಾನು ಇನಿ ಮುಟ್ಟಕ್ಕೆ ಎನ್ನೆಪ್ಪ ಆಗ್ಲಿ ಕೊರ್ನವು ದೇವರನ ಪ್ರಸಾದ 19 ಒವ್ವೇ ರೆಕಾರ್ಡಿಂಗಿಗೆ ನಲ್ಲೆಪ್ಪಾಡು ಇರು ಏರಡ ಬೊಡ್ನೆಲ್ಲ ಕೇಳನೆ ಅತನ ಪಟ್ಲದಾರಿ ಇಂಕ್ಲಿಗೆ ಈತು ಕೊರಡೊಂದು ಪಣ್ತಿರು ಅವ್ರು ಈತು ಕುರ್ಜಿನ ಬರ್ಪುಜಿ ಅಂತಿರಂದು ಒರಿ ಸಂಘಟಕ್ಕೆ ಪಣ್ಣು ನನ್ನ ನೀರು ಪಲ್ನೆ ಕೇಳ್ಮೆ ಯಾನ ಇನ್ನು ಏಪಲ ಎನಡೆಪ್ಪನ ವಿದ್ಯೆನು ಎನ್ನ ಪರ್ಫಾರ್ಮೆನ್ಸ್ ನಾನು ಮಾರ ರೆಡಿಜ್ ಓ ಅವು ಒಂಜಿ ಬೇತೆನೆ ಪರ್ಸ್ಪೆಕ್ಟಿವ್ ದಯಪಂಡ ಇತ್ತದ ಟೈಮ್ ನಮ್ಮ ಅಂಚಾತೆ ಎಂಗಲ ಟ್ಯಾಲೆಂಟ್ ನಮ್ಮ ಬಿಸ್ನೆಸ್ ಲಕ ಇಂದು ಸೇವಾರೂಪ ಬಣ್ಣದನ್ನ ಸೇವೆ ಅನ್ನೋದು ಉಚಿತ ಮಸ್ತ್ ಮಲ್ತ ಅವು ವಿಷಯ ಬೇತೆ ಕುರ್ನಿನ ಪ್ರಸಾದ ರೂಪಡು ಎಂಗ್ಲಿಗೆ ಸರಸ್ವತಿಗೆ ಎಂಕ್ಲನ ಸರಸ್ವತಿ ಗೀತೆ ಎನ್ನ ಸ್ವರ ಯಾನ ಕಲ್ತನೈತೆ ಯಾನ ಏತೆ ಕಲ್ತದ ಇಪ್ಪಡು ಈಗ ವಾಯ್ಸ್ ದೇವರಿ ಕುರ್ನೆಟತ್ತೆ ಪದ್ಯವನ್ಮನು ಆಯ್ತು ಆಕರ್ಷಣೆ ಆತ ನಿಂಗೆ ದೇವರಿ ಕುರ್ನೆಟತ್ತ ಐನಿ ಯಾನು ಮಾರ ರೆಡಿ ಇಲ್ಲನಾ ಅದಕ್ಕೆ ಬೆಲೆ ಕಟ್ಟರೆ ಯಾನು ರೆಡಿ ಇಲ್ಲನಾ ಎಂಕ್ ಒಂಜಿ ಕಾರ್ಯಕ್ರಮಕ್ಕೆ ಏನ ₹10,000 ಪಂಡ ಎನ್ನ ವಾಯ್ಸ್ಗೆ ಏನ 15,000 ಬೆಲೆ ಕಟ್ಟನೆ ಆಕಲ ₹500 ಕೊರಡು ತೊಂದರೆ ಓಕೆ ಈರ್ನ ಮೇಳ ಸ್ಟಾರ್ಟ್ ಮಾಡ್ತಾರೆ ಸ್ಟಾರ್ಟಿಂಗ್ ಇನಿಷಿಯಲ್ ಇದಕ್ಕೆ ಆಟ ಪುರ ಅಲ್ಪೈನ್ ನೆನಪುಂಡೆ ಎನ್ನ ಅಭಿಮಾನಿ ಬಂದ್ರು ಎನ್ನ ದೇವಸ್ಥಾನ ಹಿಂಗೆ ಪಾವಂಜಿ ದೇವಸ್ಥಾನ ಹಿಂಗೆ ಮಲ್ಲ ಸಪೋರ್ಟ್ ಮಲ್ದಿರಿ ಈ ವಿಚಾರಡು ಇರ ಎಂಕ್ಲಿಗೆ ಬೋರ್ಡು ಎಂಕ್ಲೊಟ್ಟಿಗೆ ಉಂತ್ಲೆ ಆರಿ ಅಕ್ಲಿ ಎಂಕ್ ಬೋರ್ಡದೇ ಮೇಳ ಕಟ್ಟರೆ ಸ್ಟಾರ್ಟ್ ಮಾಡ್ತಾರೆ ಅಪ್ಪ ಮೇಳ ಇಜ್ಜಾಂಡು ಅವ ಯಾನ್ ದಾಯಕೆ ಎಂಡೆ ಪಂಡ ಸ್ಟಾರ್ಟಿಂಗ್ ಮೇಳ ಮನ್ನಾಗ ಅವು ಚಾಲೆಂಜ್ ಭಾರಿ ಮಲ್ಲ ಚಾಲೆಂಜ್ ಕಲಾವಿದರು ಬೋರ್ಡು ಕಲಾವಿದರ ಬಾರಿ ಮಲ್ಲ ಸಮಸ್ಯೆ ಅವು ರೆಂಚ ನಾಡಿ ಅವತ್ತಂದೆ ಆತು ಮಲ್ಲ ವಿರೋಧನೆ ಕಟ್ಟೊಂದು ಆ ಟೈಮ್ ಉಡು ಕರೆಕ್ಟ್ ಆ ಟೈಮ್ ಉಡು ಆತು ಮಲ್ಲ ವಿರೋಧನೆ ಕಟ್ಟೊಂದು ಒಂಜಿ ಮೇಳ ಕಟ್ಟೋಣ ಬಂಡ ಬಾರಿ ಮಲ್ಲ ಚಾಲೆಂಜ್ ಆದಿತ್ತು ಓಡೆ ಮುಟ್ಟಕ್ಕೆ ಏನಂದ ದೇವಸ್ಥಾನದಕ್ಲೆಲ್ಲ ಪ್ರೆಷರ್ ಬರ್ತಿತ್ತು ನಾಗೆ ಮೇಳ ಕೊರ್ರೆ ಬೆಲ್ಲಿಂದ ಆಂಡೆ ಮುಟ್ಟ ಬೈತಂಡೆ ಬೊಕ ಆಟ ಗೊಬ್ಬವನಕ್ಲಿಗೆ ಎಂಚಲ ಬೇತೆ ಬೇತೆ ಇರುತ್ತೆ ಪ್ರೆಷರ್ ಬೇತೆ ಬೇತೆ ಲೆವೆಲ್ಡ್ ಪೋತುಂಡು ಆಟ ಗೊಬ್ಬರ ಬಲ್ಲಿ ನಿಕ್ಲ ಅಂಚೆ ಎಂಚ ಅಂದು ಇನಿಕ್ಕಲ ಕೆಲ ವಿಷಯ ಕೆಲ ಮೇಲಡು ಪಾವಂಜಿ ಮೇಳದ ಆಟಲಿತ್ತು ಪಂಡ್ರೆ ಬಲ್ಲಿ ಅನ್ಪಣ್ಣ ಒತ್ತಡಲ್ಲ ಮಸ್ತ್ ಇಪ್ಪುಡು ಮತ್ತೆ ವಿಷಯ ಬೇತ ನಮ್ಮ ಇನ್ನು ಮತ್ತ ನಾಜುಕಾದು ಸೌಮ್ಯಡು ಇನ್ನಿಲ್ಲ ತಾಳ್ಮೇಡು ಸಹಿಸು ಒಂದು ಮಾತೆಲ್ಲ ಇಂಕ್ಲಿಗೆ ಸಂಬಂಧದ ವಿಚಾರಣೆ ಎತ್ತವು ಎನ್ನ ಅಭಿಮಾನಿಲು ಎನ್ನ ನಂಬುನ ಎನ್ನ ಬಂಧುಲೆ ನನ್ನ ಕೈ ಬಿಡೇರದ ನಮ್ಮನ ವಿಶ್ವಾಸ ಎಂಕ್ ಏ ಪಲುಂಡು ಇತ್ತೆಂಚೊಂಡಕ್ಲನೊಟ್ಟಿಗೆ ಇನ್ನ ಎಡ್ಡುಲ್ಲ ಎಂಕ್ಲು ಮಸ್ತ್ ಎಡ್ಡುಲ್ಲ ಒಂದು ಏಪ ಸರಿ ಐನಿ ಮೆಲಾನೆ ಅದು ಸರಿ ಇದ್ನ ಪಂಡ ಒಂಚೂರು ಬೇಜಾರಿತ್ತಂಡತೆ ದುಂಬು ಬುಟ್ನಾಗ ಅವು ಬೇಜಾರು ಇನಿಕ್ಕಲ ಉಂಡು ಅದಕ್ಕೆ ಏರು ಮುಖ್ಯ ಕಾರಣೀಕರ್ತರ ಆ ಬೇಜಾರು ನಲ್ಲ ಉಂಡು ಅಕ್ಲೆಗಲೇ ಎನ್ನ ಮಿತ್ತುಂಡು ಎನ್ನ ಮಿಸ್ಅಂಡರ್ಸ್ಟ್ಯಾಂಡಿಂಗ್ ಮಲ್ತೊಂಡು ಅಕ್ಲೆಗಲೇ ಎನ್ನ ಮಿತ್ತುಂಡು ಎಂಕ ಅಕ್ಲ ಮಿತ್ತು ಮಸ್ತ್ ಉಂಡು ದಯಬಂಡ ಇದು ಎನ್ನ ವಿಚಾರ ಅಂದತ್ತು ಒವ್ವೇ ಕಲಾವಲಯಡು ವಾ ಕಲಾವಿದಗಲ ಅಂಚಿನ ಅನ್ಯಾಯರಮಲ್ಲಿ ವಾ ಕಲಾವಿದಗಲ ಯಕ್ಷಗಾನದ ರಂಗ ಯಕ್ಷಗಾನದ ಕಲಾವಿದರ ನೋಡೋ ವಿಚಾರತ್ತು ಒವ್ವೇ ಕಲಾವಿದ ಇಟ್ಲ ವಾ ಕಲಾ ಪ್ರಕಾರ ಇಡ್ಲ ಅಂಚಿನ ಅನ್ಯಾಯ ಏರೆಗಲ ಆಯರಬಲ್ಲಿ ಅವನಿ ಇಡೀ ಇತಿಹಾಸದ ಒರಿಪಣ ಚಿತ್ರ ಒಂಜಿ ಕಪ್ಪು ಚುಕ್ಕ್ಯವು ಮತ್ತೆ
ಅವಲ ಎಂಚಿನ ಕ್ಷೇತ್ರ. ಅವು ಫಸ್ಟ್ ಆ್ಯಂಡ್ ಲಾಸ್ಟ್ ಆತಿನ ಅವು ಗೊತ್ತು ಲಾಸ್ಟಾಗಿ ಗೊತ್ತಿಜ್ಜಿ ಫಸ್ಟ್ ಅಂತ ಒಂದು ಲಾಸ್ಟ್ ನನ್ನ ಮಲ್ಪೆರ್ಲಾಕ್ಲೆ ಚಾನ್ಸ್ ಉಂಡ ಗೊತ್ತಿಚ್ಚಿ. ಬಟ್ ಮಸ್ತ್ ಗೊತ್ತಾಂಡು ಆಕ್ಲೆ ಇಲ್ಲ ಪಬ್ಲಿಕ್ದ ನೆಟ್ಲ ಆಕ್ಲೆ ಅರ್ಥ ಆತಂಡು ಒಂಜಿ ರಂಗ ಒಂಜಿ ಕ್ಷೇತ್ರ ಎಂಚಿನ ನಮ್ಮ ಕಣ್ಣು ಕಟ್ಟಿಗೆ ಪೂಜೆ ಪುನಸ್ಕಾರ ಏತ್ಲ ಮನ್ಪೋಲಿ ದೇವರని ಕಣ್ಣು ಕಟ್ಟಾರ ಸಾಧ್ಯತೆ ತಪ್ಪು ಸರಿ ತೂಬುದು ಫಲ ಕೊರ್ಪಣೆ ಈರ ಪಲ್ಲಿ ನರಮನ್ಯ ದೇವರತ್ತ ನಂಗೆ ಹೊರಕ್ಕೆ ಎಂಚಿನ ಸುಳ್ಳು ಪಂಡದ್ಲ ನಂಗೆ ಕಣ್ಣು ಕಟ್ಟವಲ್ಲಿ ಆತನ ಇಂದಿನ ಮಾಜಾರ ಸಾಧ್ಯ ಉಂಡ ಸತ್ಯನೇತ ತಪ್ಪು ಇವನು ಯಾನು ತಪ್ಪು ಮಲ್ದೆಂದೇ ಎನ್ನಲಿ ಯಾನು ನೂದೆಟು ನೂದು ತಪ್ಪು ಮಲ್ತದಿಂದೇ ಎನ್ನಲೇ ಬೊಡ್ಡ ಸಾಧ್ಯ ಒತ್ತತ್ತ ಇರಗಿತ್ತೆ ನಾವು ಒಂಜಿ ಸಿಚುವೇಶನ್ ರಡ್ಡ್ ಸೈಡೆಡ್ಲ ಎಡ್ಡೆ ಹ್ಯಾಂಡಲ್ ಮಲ್ದೋಲಿ ರಡ್ಡ್ ಸೈಡ್ ಹಿಡ್ದಲ್ಲ ಹ್ಯಾಂಡ್ಲ್ ಮನ್ಪೇರ ರಡ್ಡ್ ಸೈಡ್ ಹಿಡ್ದು ದಾಲೆಜ್ಜತ್ತ ಒಂಜಿ ಸೈಡ್ ದಾದುಂಡು ಒಂಜಿ ಸೈಡ್ ಹಿಡ್ದು ದಾಲೆಜ್ಜಿ ಒಂಜಿ ಕಲಾವಿದೆ ಆಯ್ನಾಗಿ ಅವು ಒಂಜಿ ಮೇಳದ ಕಲಾವಿದೆ ಇತ್ತು ಒಂಜಿ ಕಲಾವಿದೆ ಆಯ್ನಾಗಿ ಸೇವೆದ ದಿನತ್ತಾನಿ ಒಂಜಿ ಮೀನ್ ಭಾಗವತಿರ್ನಕಲ್ಡ ಒಂಜಿ ಯಜಮಾನಡ ಎರಡಲ್ಲ ಒರಿಯಡ ಕೇಣದ ಸೇವೆ ಮನ್ಪನ ಅಧಿಕಾರ ಒಯ್ಟಲುಂಡು ಸೇವೆ ಐದು ಬುಕ್ಕ ಆಯಾಯ ಮೇಳದ ಕಲಾವಿದರ್ನಕಲ್ ಸೇವೆ ಮನ್ಪನ ಒಂಜಿತ್ರ ಅವಕಾಶ ಒಂಜಿ ಕಲಾವಿದೆ ಆಯ್ನಾಗಿ ಏರ್ಲ ಅವಕಾಶ ಕೊರ್ಪೀರಿ ಬೇತೆ ಪಿದಾಯದ ಮೇಳದ ಕಲೆಲ್ಲ ಕೊರ್ಪೀರಿ ಬೇತೆ ಮೇಳಡ್ ಇದು ಎಂಕಲ್ನ ಪಾವಂಜಿ ಮೇಳಡ್ ಸೇವೆದಾನಿ ಅವಕಾಶ ಏರು ಬತ್ತದ ಪಂಡಲ್ಲ ಅವಕಾಶ ಎಂಗ್ಲು ಕೊರ್ಪ ವಾ ಮೇಲಾಡ ಇದು ಧರ್ಮಸ್ಥಳ ಮೇಲಾಡಲ ಸೇವೆದಾನಿ ಪೋದು ಏರೆಗಳ ಅವಕಾಶ ಮನ್ಪಲ್ಲಿ ಸುರುಟು ಪನೋಡು ಮಾತ್ರ ಎರಡಲ್ಲ ಎರಡಲ್ಲ ಪನುಲಿ ಸೇವೆದಾನಿ ಆಯ್ತಾ ಮನದ ಹಿಡಿದು ಬುಕ್ ಹಾಕಲಕ್ಕಲ್ಲ ಮೇಳದಾಕಲ ಮಾತ್ರ ಅಂದ ಲೆಕ್ಕ ಕಾಲಿರ ಕೊಂಚ ನೋಟಿಸ್ ಬರೆದು ಕೊಡ್ತಲ್ಲ ಮುಗಿತು ಆಡು ವಿಷಯ ನಿಜ ಅಣ್ಣಂದು ಒಂದು ಉದ್ದೇಶಪೂರ್ವಕ ಮನ್ಪ್ಲೇಕೆ ಮಲ್ತಿರಂದಾಂಡ ಈಗ ನಂಗೆ ದಾದಾನ ಪೇರ್ಲ ಅಭಿಜಿತ್ ದಾದಾನ ಪೇರು ಸತ್ಯ ನಮ್ಮ ತರೆ ಕಂತ ಪಾಡ್ದು ದೇವರಿಗೆ ನಮಸ್ಕಾರ ಮಂತು ಬರೋಡತ್ತಂದ ದಾದಾನ ಪೇರು ಸದ್ಯ ಈರೆಗ ಅಲ್ಪ ಫ್ಯೂಚರ್ ತೂವಂದಿತ್ತಾರ ಎಂಕ್ ಅಲ್ಪನೆ ಒಪ್ಪೋಡಿತ್ತನ ಅಂದು ಅತ್ತು ಈರೆಗ ಇನ್ನ ಥಾಟ್ ಹಿಡಿತಾನೆ ಎಂಕ್ ನಾನು ಒಂಜಿ ದಿನ ಮೇಳ ಬೇತನೆ ಸ್ಟಾರ್ಟ್ ಮಲ್ಪೊಡು ಅಪ್ಪಗ ಎತ್ತಂಡ ಥಾಟ್ ಇಜಿ ವಾ ಕಾರಣ ಐದು ಬುಕ್ ಆಪಗ ಬುಡಿ ಬುಕ್ಕಲ್ಲ ಅಜ್ಜಾಂಡು ನಿಜ ಎಂಕ್ ಬುಡಿ ಬುಕ್ಕಲ್ಲ ಅಜ್ಜಾಂಡು ಒಂಜಿ ಮೇಳ ಸ್ಟಾರ್ಟ್ ಮನ್ಪೆ ಐದು ಇಂಚ ಮಲ್ಪೊಡು ಎಂಗ ಒಂಜಿ ಮೇಳದ ಕಲಾವಿದರ ನಕ್ಲೇರಿ ಇಂಚ ತೂವೋಡು ಒಂಜಿ ಮೇಳದ ದನಿಯಾಯ ನಕ್ಲಿಂದ ಪಂಡದೊಂದು ಆಸೆ ಎತ್ತೇನೆ ಒಂಜಿ ಕಲಾವಿದರಿಗೆ ಇಂಚಿಂಚನೆ ಮತ್ತೆ ವ್ಯವಸ್ಥೆ ಬೋಡು ಮೇಲಡೆ ಅಂಚೆ ಇಚ್ಚದ ಪನ್ಪೊಡು ಮತ್ತೆ ಆಸೆಯನ್ನ ಇತ್ತನೆ ಬುಕ್ಕ ಯಾನ್ ಮೇಳ ಮಲ್ಪೆ ಒಂಜಿ ಮೇಳದ ಯಜಮಾನೆ ವಿಷಯ ಆಡಾಡು ಎಂಕ್ ವಾ ಅಂದುಲ ಇತ್ತೆ ಎಂಚಲ್ಲರ ಖುಷಿ ಟುಲ್ಲಾರ ಮಸ್ತ್ ಖುಷಿ ಟುಲ್ಲೆ ವಾ ಟೆನ್ಷನ್ ಲಜ್ಜಿ ದೇವರ ಇಟ್ಟು ಮಸ್ತ್ ಖುಷಿ ಟುಲ್ಲೆ ಏರ್ನ ಪ್ರೆಷರ್ ಇಡ್ಲಿಜ್ಜಿ ಫ್ರೀ ಅದುಲ್ಲೆ ಅದೇ ಇತ್ತೆ ಮೇಳಡ್ ಇಂಚ ಕಾಂಪಿಟಿಷನ್ ಅಂಚ ಬರೋಪುನ ಯಕ್ಷಗಾನ ಕಾಂಪಿಟಿಷನ್ ದಲಜ್ಜಿ ಕಾಂಪಿಟಿಷನ್ ಮದ್ದಲಜ್ಜಿ ಆಟ ಎಡ್ಡೆ ಮನ್ಪುರಿಟ ಆಯನ ಎಡ್ಡೆ ಎಂಬಿಯನ್ ಎಡ್ಡೆ ಅಭಿಮಾನಿ ಎಲ್ಲ ಥಿಂಕಿಂಗ್ ಬೇತೆ ಇಪ್ಪಡತ್ತ ಕೆಲವರು ಈ ಮೇಳ ಎಡ್ಡೆ ಅನ್ಪಿರಿ ಕೆಲವರು ಬುಕ್ಕೊಂಜಿ ಮೇಳ ಎಡ್ಡೆ ಅನ್ಪಿರಿ ಕೆಲವರು ಅಕ್ಕ ಇಜ್ಜಿ ಮರ ಅವೇ ಮೇಳ ಎಡ್ಡೆ ಅವು ಅಭಿಮಾನಿ ನಕ್ಲ ಥಿಂಕಿಂಗ್ ನಾನು ಪಿರೋಡ್ ನಿಕ್ಲು ಒಟ್ಟಿಗೆ ಪೂರ ಒಟ್ಟಿಗೆ ಮಾತು ಒಟ್ಟಿಗಳು ದಾಲ್ ತೊಂದರಿಜಿ ಸೊ ಅಂಚ ನಮ್ಮ ಕಮ್ಯುನಿಟಿ ಸ್ಟ್ರಾಂಗ್ ಉಂಟು 100% ಐಟು ದಾಲ್ ತೊಂದರಿಜಿ ಐಟು ದಾಲ ಏರಡೆಲ್ಲ ಕೊರತೆಜ್ಜಿ ಇದು ಕೋಡೆಲ್ಲ ಪೋದಿತ್ತೆ ಪ್ರಸಾದಕ್ಕೆ ತಂದು ಎಂಕಲ್ನ ಎನ್ನ ಚಾರಿಟೆಡ್ ಅಕೌಂಟ್ CS ಸುರೇಶ್ ಕುಮಾರ್ ಕಟೀಲ್ ದೇವಸ್ಥಾನ ಅಡಿ ಕಟೀಲ್ ಮೇಳದ ಆಟ ಕೋಡೆಲ್ಲ ಆಡಿಪೋದು ಪ್ರಸಾದ ದೇವರ ಪ್ರಸಾದಕ್ಕೆ ತಂದು ಅಂಚ ಪೂರ ಎಡ್ಡಿಡಲ್ಲೇ ಮಾತೆಲ್ಲ ಇಡ್ಡಿಟ್ಟಿಲ್ಲ ಏರಿಗೆ ವಾ ಅಂದು ಲಜ್ಜಿ ಅವ ಆಯ್ನವ ಅದು ಪೋತುಂಡು ಈ ರೆಕಾರ್ಡ್ ಸ್ಟಾರ್ಟಿಂಗ್ ಪಂಡರತ್ತೆ ಒಂಜಿ ಯಕ್ಷಗಾನದ ಆರ್ಟಿಸ್ಟ್ ನಕ್ಲೆ ಮಸ್ತ್ ಭಂಗ ಎತ್ತನ ಅಂದು ಬಕೀರ್ ಒಂದುಲ ಸಂಭಾವನೆ ಎಲ್ಲ ಪಂಡರ್ ಏತ್ ತಿಕ್ಕೊಂಡು ಇತ್ತೆಲ್ಲ ಅಂಚನ ಮಸ್ತ್ ಬೆಟರ್ ಆತನ ಇತ್ತೆ ಮಸ್ತ್ ಬೆಟರ್ ಆತನ ಇತ್ತೆ ಯಕ್ಷಗಾನ ನಂಬ ನಕ್ಲಿಗೆ ಅಕ್ಕಲ್ನ ಇತ್ತದ ಜನರೇಷನ್ ಅಕ್ಕಲ್ನ ಜೀವನಕ್ಕೆ ತೊಂದರೆ ಇಜ್ಜಿ ಅಕ್ಕಲ್ನ ಕುಟುಂಬದ ಜೀವನಕ್ಕೆ ತೊಂದರೆ ಇಜ್ಜಿ ದುರ್ಬುದ್ಧಿ ಇಜ್ಜಿನ ಬುಕ್ಕ ಏತುಕೊರ್ನಲ್ಲ ಯಾರಂದೊಂದು ಮನ್ಪಣಾಗ ನಂಗೆ ದಾದಾನ ಪೇರ್ಲ ಸಾಧ್ಯ ಇಜ್ಜಿ ಎಡ್ಡೆ ಕಲಾವಿದಾಗಿ ದಾಲ ತೊಂದರೆ ಇಜ್ಜಿ ಅವು ನಿಗದಿತ ಸಂಬಳ ಅಂದ ಇಪ್ಪಣತ್ತು ಇತ್ತೆ ಇರ ಪರ್ಫಾರ್ಮೆನ್ಸ್ ಇತ್ತೆ ಎಂಕಲೆ ಇದು ಯಾನು ಒಂಜಿ ಮೇಳಡ್ ಉಲ್ಲೆ ಅಂದ್ ಕ್ರಿಪಿ ಒಂಜಿ ಮೇಳದೊಂಜಿ ಕಲಾವಿದೆ ಹಿಂಗೆ ಮೇಳಡ್ ಇತ್ತು ಸಂಬಳ ಅಂದ್ ಅಕ್ಲ ನಿಗದಿ ಏರ್ಲ ಮಲ್ತಿತ್ತಿರಂದಾಡಲ್ಲ ಈಗ ಪಿದಾಯದ ಕಾರ್ಯಕ್ರಮ ಏತ ತಿಕ್ಕೊಂಡು ಬಗೆಯಲ್ಲಿ ರಡ್ಡ ಮೂಜ ನಾಲ ಕಾರ್ಯಕ್ರಮ ಹೋಪೆ ಅವ್ಲು ಅಕ್ಲಿ ಏತ ಕೊರ್ಪೆರ ಎನ್ನ ಸಂಭಾವನೆ ಏತ ಹಾಪಣದ ಪಂಡ್ರೆ ಆಪಿಜಿ ವಾರೋಡ್ ಹೆಂಗೆ ಕೊಂಚ 10-20 ಬೇತೆ ಪ್ರೋಗ್ರಾಮ್ಗೆ ಹೋಪೆ ಮೇಳದ ತಂದೆ ಅವು ಆಯನ
ವಿದ್ಯೆದ ಮಿತ್ತೆ ಆಯನ ಸಾಧನದ ಮಿತ್ತೆ ಆಗತಿಕ್ಕುನ ಕಾರ್ಯಕ್ರಮಗಳು ಇತ್ತೆ ಎಡ್ಡೆ ಕಲ್ಪವನ ಗುರುಕುಲ್ನಕ್ಲಿಗೆ ಇತ್ತ ನಮ್ಮ ಫೌಂಡೇಶನ್ ಯಕ್ಷಧ್ರುವ ಫೌಂಡೇಶನ್ 12 ಒಂಜಿ ಅಜಿಪ್ಪ ಜನ ಗುರುಕುಲ್ನಕ್ಲು ಶಾಲೆ ಜೋಕುಲೆ ಕಲ್ಪಾಯರೆ ಅಕ್ಲಿ ವರ್ಷಡ್ ಸಾಧಾರಣ ಒಂಜಿ 1 ಲಕ್ಷ 1.5 ಲಕ್ಷ ಇಂಕಲ ಫೌಂಡೇಶನ್ ಇನ್ಕಮ್ ಗೆದೊಂದು ಆ ಗುರುಕುಲ್ನಕ್ಲಿ ಅಕಲೆ ಕಲ್ಪವನ ನಾಕ್ ಬೋರ್ಡು ಕೆಪಾಸಿಟಿ ಬೋರ್ಡು ಎಂಕ್ಲೆ ನನ್ನ ಗುರುಕುಲ್ನಕ್ಲಿ ಬೋರ್ಡು ಅಂಚೆತ್ತ ಅಕ್ಲೆ ಇಲ್ಲ ತಿಕ್ಕೊಂಡು ಒಂಜಿ ತಿಂಗಳು ಒಂಜಿ 15,000 10,000 ರೂಪಾಯಿ ಖಾಲಿ ಐಟೆ ಆಪುಂಡು ಪರ್ಫಾರ್ಮೆನ್ಸ್ ಹತ್ತಂದೆ ವಾರಡ್ ಒಂಜಿ 2 ಕ್ಲಾಸ್ 3 ಕ್ಲಾಸ್ ಮಲ್ತಲ್ಲ ಮಾರ್ಗ ಬೆತೆ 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 ಮಾರ್ಗಲಿಲ್ಲ ಅವು ಆಯನ ಸಾಧನದ ಮಿತ್ತು ಆಯನ ಆಕ್ಟಿವ್ ಎಂಚ ಆಕ್ಟಿವ್ ಇಲ್ಲ ಐತೆ ಮಿತ್ತು ಡಿಪೆಂಡ್. ಓಕೆ ಪಟ್ಲ ಫೌಂಡೇಶನ್ ಬಗ್ಗೆ ಇರ್ ಪಂಡರ್ ಅಂಡ್ ಎಂಕ್ಲೆಗ್ ಐತ ಒಂಜಿ ಉದ್ದೇಶ ಪನ್ಲೆ ಈರ್ ಒಂದೊಂಜಿ ಏಪ ಸ್ಟಾರ್ಟ್ ಮಲ್ತೀನಿ ದಾಯ ಸ್ಟಾರ್ಟ್ ಮಲ್ತೀನಿ ಏತ್ ಜನಕ್ಲೆಗ್ ಹೆಲ್ಪ್ ಆವೊಂದುಂಡು ಎಂಕ್ಲೆಗ್ ಇನ್ ಡೆಪ್ತ್ ಪನ್ಲೆ ದಾಯ ಪಂಡ ಎಂಕುಲು ಪಟ್ಲ ಫೌಂಡೇಶನ್ ಇಂಚಕೇಂದ ಮಲ್ಲ ಸೆಲೆಬ್ರಿಟಿ ನಕಲ್ಲ ಬೈದೇರು ಸುದೀಪ್ ದರ್ಶನ್ಲ ಪೂರ ಬೈದೇರು ಅಂಡ್ ಐತ ಬಗ್ಗೆ ಒಂಚೂರು ಇನ್ ಡೆಪ್ತ್ ಪನ್ಲೆ ಪಟ್ಲ ಫೌಂಡೇಶನ್ ಇನ್ನ ಉದ್ದೇಶದ ಅದೇ ಅದು ಉದ್ದೇಶ ಏನಕ್ಕೆ ಪಂಡತ ಕಲಾವಿದರನ ಸ್ಥಿತಿ ಎಂಚೆ ಇಪ್ಪಂದು ಯೋಚನೆ ಅನ್ಬ್ಲಿ ಯಾನ್ ರಂಗಗು ಮೇಳಗೆ ಬತ್ತನ ಟೈಮಲ್ಲಿ ಅಂಚನೆ ಉಂಡು ಅಕ್ಕಲ್ನ ಕಣ್ಣ ನೀರು ಅಕ್ಕಲ್ನ ಇಲ್ಲದ ಕಣ್ಣೀರ್ನ ತುಯ್ಯರ ಒಂದೆ ಏನ ಮಸ್ತ್ ದುಕ್ಕುಡು ಮಲ್ತನೊಂಜಿ ಮಸ್ತ್ ಜನಟ ಪಂಡೆ ಆ ಟೈಮಡು ಮಲ್ಲ ಮಟ್ಟದ ರೆಸ್ಪಾನ್ಸ್ ಇರ್ಲೈಕ್ ಕೂರ್ಜೀರು ಜಾಸ್ತಿ ಇನ್ವಾಲ್ವ್ ಆಯ್ರೆ ಪೋಯ್ಜೀರು ಬಟ್ ಅಕ್ಕಲೇನು ಎಂಕಲ್ ನಮ್ಮೊಂಜಿ ತುಳುಟಿ ಎಲ್ಲಿಯ ಭಾಷೆ ನಾಯಿ ಬೆನ್ಪಾವಲಕ್ಕೆ ಬೆನ್ಪಾಬ ಇಂಚ ಒಂಜಿ ಎಲ್ಲಿಯ ಭಾಷೆ ನಾವು ಪಾತಿರ್ವತ್ತ ಆ ನಮ್ಮನೆ ರಾತ್ರಿ ಪಗೇಲಿ ಅಕ್ಲೇನು ಬೆನ್ಪಾಬ ನಮ್ಮ ಅಕ್ಲ ಪರಿಸ್ಥಿತಿ ಬೆನ್ಪದ ಅಕ್ಲ ಒಂಜಿ ಚೂರು ಆರೋಗ್ಯ ವ್ಯತ್ಯಾಸ ಅನ್ನೋದನ್ನ ಏರ್ಲೆಜ್ಜಿರಿ ಅಕ್ಲ ಆರೋಗ್ಯ ಮೆಡಿಕಲ್ ಫೀಸ್ಲ ಆಯನೇ ಕೊರುಡು ಆ ಕಲಾವಿದನ ಈ ಸಂಬಳಡೆ ಕೊರುಡು ಆಯನ ಜೋಕ್ಲಿನೇ ಶಾಲೆಗೆ ಅಂಚ ಕಡಪುಡ್ನೆ ಆನೊಂದು ಆಜಿ ತಿಂಗೊಳ್ದ ಪರಿಸ್ಥಿತಿ ಮಾತ್ರ ಆ ಕಲಾವಿದಾಗ ಬೊಕ ಮರಿಯಲಡು ಒಂಜಿ ಪ್ರೋಗ್ರಾಮ್ಲ ತಿಕ್ಕುಜಿ ಆಗ ದಾಲ ತಿಕ್ಕುಜಿ ಆ ಅಂಚನೆ ಕಾಲಿ ಕೊಲ್ಲುಡು ಇಲ್ಲಲ್ಲ ಕೂಲಿ ಬೇಲೆ ಬೋಪುನೆ ಎಡೆಡ್ಡೆ ಕಲಾವಿದರ ನಕಲ್ ಅಲ್ವ ನೇಬರ್ ನೆಟ್ ಆಜಿ ತಿಂಗೊಳ್ಡು ಬೇತೆ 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 ಕಲಾವಿದರ ನಕಲ್ ಬಾಂಬೆ ಬ್ಯಾಂಗ್ಳೂರಿಗೂ ಹೋಟೆಲ್ ಸಪ್ಲೈ ಮಲ್ಪೆರೆ ಗ್ಲಾಸ್ ದೇಕರೆ ಬೋಪುನು ಇಂಚಿನ ಪರಿಸ್ಥಿತಿನ ತೂದು ಕೆಲವರಿಗೆ ಇಲ್ಲಿಜ್ಜಿ ಒಂಜಿ 2-3 ಯಾನೊಂಜಿ 2010-12 ಒಂಜಿ 2-3 ಇಲ್ಲಿ ಮರಿಯಲಡು ಬರ್ಸೋಗು ಬೂರ್ದು ಬೋಂಡು ಕಲಾವಿದರನ್ನ ಇಲ್ಲಿ ಕುಲ್ಲೆರೆ ಇಲ್ಲಿಜ್ಜಿ ಆ ಕಲಾವಿದರಂಗಲಿ ಟರ್ಪಲ ಪಾಡ್ದ ಆ ಜರಿನ ಗೋಡೆದ ನರುಟು ಕುಳ್ಳುದು ನಡ್ತುನಾಗ ಅವು ಮನಸ್ಸು ಕೇಂಜಿ ತಡೆ ಇಂಚಿನ ಮಾತು ಅವಶ್ಯ ನಡ್ತುನಾಗ ಎತ್ತೋ ಜನ ದುಡ್ಡಿಜ್ಜಂದೆ ಆಕಲ ಆಸ್ಪತ್ರೆ ಒಂದು ಇಜ್ಜಂದೆ ಸೈತು ಪೋಯಿರು ಎಡೆಡ್ಡೆ ಕಲಾವಿದರ್ನಕ್ಲು ರಂಗೋಡು ನೆತ್ತೆರೆ ಕೆಕ್ಕದ ಸೈತನ ಕಲಾವಿದಲ್ನ ಆ್ಯನ್ ಪಿದೆ ಇದ್ದಿದ್ದು ಆಟ ಮಂತದು ಕೆಲವು ಮೇಲಡು ಇಂಚಿನ ಅಕ್ಲ ಇಲ್ಲಡೆ ₹1 ದುಡ್ಡು ಕೊರಂದೆ ದೂರ ನಡತಾನೆ ಅಕ್ಲ ಕುಟುಂಬ ಬೀದಿ ಬೈತಂಡು ಅಕ್ಲ ಬುಡಿದ ಜೋಗುಲು ದಾದವನ್ ಪಡಪಲ್ಲ ಅಕ್ಲೇನು ನಂಬುದಿತ್ತು ಅಕ್ಲಿ ಬೀಡಿ ಕಟ್ಟೊಂದು ಇಪ್ಪು ನಕ್ಲು ಇಂಚಿನ ಮತ್ತ ಕನ್ನಡ ತೂದು ಯಾನು ದಾದಾನ ನೆಕ್ಕೊಂಜಿ ಮನ್ಪೊಡು ಒಂತೆ ಅಲ್ಲೊಂಜಿ ಮಲ್ಪೊಡೊಂದು ಮಂಡದು ಪಿದಾಡ್ನೆ 2015 ಸ್ಟಾರ್ಟ್ ಮಾಡ್ತಾನೆ ಕಲಾವಿದರಿಗೆ ಒಂಜಿ ಇಲ್ಲಿ ಜನಕ್ಕೆ ಇಲ್ಲಿ ಕಟ್ಟದು ಕೊರಡು ಆ ಯೋಜನೆಗೆ ಯಕ್ಷಾಶ್ರಯ ಯೋಜನೆ ಎಂದು ಪಟ್ಲ ಯಕ್ಷಾಶ್ರಯ ಯೋಜನೆ ಎಂದು ಮಲ್ದ ಆಯ್ತದ ಸೊನ್ಪತ್ತ ಐನು ಇಲ್ಲು ನಮ್ಮ ಕಲಾವಿದರಿಗೆ ನಮ್ಮ ಕಟ್ಟೊಂದು ಲೈಟ್ 49 ಇಲ್ಲು ಕಟ್ಟದು ನಮ್ಮ ಕೊರ್ದಾಂಡೆ ಕಲಾವಿದರಿಗೆ ಇಲ್ಲು ಕೆಲ ಆದಾಣ 49 ಇಲ್ಲದ ಖಾಲಿ 10 ವರ್ಷ ಆಡೆ ಖಾಲಿ 10 ವರ್ಷ ಆಡೆ ಬೊಕ ಪ್ರತಿ ವರ್ಷ ಕಲಾವಿದರಿಗೆ ಈ ಪಂಡತನ ಆಕ್ಸಿಡೆಂಟಲ್ ಇನ್ಶೂರೆನ್ಸ್ ಮಲ್ತ ಕಲಾವಿದರ ನಕ್ಲಿಗೆ ಇಂಚಿನ ಆನಂದ ನಳಕ್ಕೆ ಒಂಜಿ ಭದ್ರತೆ ಬೋರ್ಡು ಅನ್ಪಣ್ಣ ಒಂಜಿ ವೇಳೆ ಅಕ್ಲ ಅಕಸ್ಮಾತ್ ಡೆತ್ ಆಯದಂಡಲ ವಾಹನ ಅಪಘಾತ ಬೈಕ್ ಡೈಟ ನೆಟ್ಟ ರಂಗೋಡ್ನಲ್ಲಿ ಇಪ್ಪನಾಗ ಬೂರ್ನ ಅದು ಕಲಾವಿದರನ ಕುಟುಂಬ ಬೀದಿಗೆ ಬರ್ರೆ ಅಲ್ಲಿ ನೋಡಿದ್ರೆ ಈಗ ಒಂಜಿ ಭದ್ರತೆ ನೆಟ್ಟು ಒಂಜಿ ಆಕ್ಸಿಡೆಂಟಲ್ ಇನ್ಶೂರೆನ್ಸ್ ಮಲ್ಪೆ ಸುಮಾರು ವರ್ಷಡು 3,000 ಕಲಾವಿದರನ ಇನ್ಶೂರೆನ್ಸ್ ನಮ್ಮ ಕಟ್ಟೊಂದಿಲ್ಲ ಫೌಂಡೇಶನ್ ಅವು ಏತನಿಗ್ಲಿ ಯೋಚನೆ ಅನ್ತೊಲ್ನೆ ಐಟಿ ಒಂಜಿ 7 ಕಲಾವಿದರ್ನಕ್ಲು ಸಡನ್ ಆಯ್ತ ನಡುಟೆ ತೀರ್ದು ಬೈರಿ ಅಕ್ಲ ಕುಟುಂಬಕ್ಕೆ 10 ಲಕ್ಷ ರೂಪಾಯಿ ತಿಕ್ಕಂಡು ಆ ಇನ್ಶೂರೆನ್ಸ್ ಹಿಡ್ದವರ 10 ಲಕ್ಷ ರೂಪಾಯಿ ತಿಕ್ಕಂಡು ಅಕ್ಲ ಕುಟುಂಬಕ್ಕೆ ಇಂಚ ಮಲ್ತ ಪ್ಲಾನ್ ಬುಕ್ಕ ಈ ಆಸ್ಪತ್ರೆದ ಬಿಲ್ ಬೇತೆ ಬೇತೆ ಅಕ್ಲ ನೆತ್ತ ಕೊರೋನಾದ ಪಕ್ಕದ ಕಷ್ಟದ ಸಮಯ ಐಟ್ ನೆಟ್ ಮಸ್ತ್ ಅಂಚಿನ ಕೆಲಸ ಲಾಂಡ್ ನಮ್ಮ ಯಕ್ಷಗಾನ ಇಂಚೆನೇ ಒರಿಯರ ಬಲ್ಲಿ ದುಂಬದ ಜನರೇಷನ್ ನೆಡ್ಡೆ ಗೌರವಡು ತೂಡು ನಮ್ಮ ಉದ್ದೇಶ ಸರ್ಕಾರಿ ಶಾಲೆದ ಜೋಕ್ಲಿಗೆ ಸರ್ಕಾರಿ ಶಾಲೆ ಪ್ರೈವೇಟ್ ಶಾಲೆ ಸೇರೋಣ ಜೋಕ್ಲು ಒಂಚೂರು ದುಡ್ಡಿತ್ತನಕ್ಲೆ ಸೇರೋಣ ಪ್ರೈವೇಟ್ಲೆ ನಂಗೆ ಗೊತ್ತಿತ್ತನ ವಿಚಾರ ಸರ್ಕಾರಿ ಶಾಲೆ ಜೋಕ್ಲು ಮಸ್ತ್ ಬಂಗೊಡಿಪ್ಪನಕ್ಲಿ ಒಳ್ತೊಳ್ತು ಕೆಲವು ವಸತಿ ಶಾಲೆಯಲ್ಲಿ ಮಾತ್ರ ಒಳ್ತೊಳ್ತು ಬತ್ತನಕ್ಲಿ ಇಪ್ಪೀರಿ ಬೀದರ್ ಗುಲ್ಬರ್ಗ ಇಂಚಿನ ಮಾತ
ಅಕ್ಲು ಈ ಶಿಕ್ಷಣದ ವಂಚಿತ ಬಲ್ಲಿ ನೆತ್ತ ಈ ಶಿಕ್ಷಣಕ್ಕೆ ಪೂರಕವಾದಿ ಪೋಡು ಯಕ್ಷಗಾನದ ಅನ್ಪಣ ವಾಕ್ ಚಾತುರ್ಯ ಗಾಡು ಅಕ್ಲ ಮೆಂಟಲ್ ಸ್ಟೆಬಿಲಿಟಿ ಗಾಡು ಅಕ್ಲಿಗೆ ಸ್ಟೇಜ್ ಫಿಯರೆನ್ಸ್ ಗಾಡು ಪ್ರತಿ ಒಂಜಕ್ಲ ಅಕ್ಲಿಗೆ ಹೆಲ್ಪ್ ಆಪುನ ಚಿತ್ರ ಒಂಜಿ ಕಲೆ ಎಂದು ಯಾನು ಎಕಡೆ ಪಲ್ಲೇಕನಿ ಅಂಚಿನ ಆ ಸರ್ಕಾರಿ ಶಾಲೆದ ಸುಮಾರು ಸ್ವಲ್ಪ ಶಾಲೆದ ಜೋಕುಲಿಗೆ ಇಡೀ ಕರ್ನಾಟಕ ರಾಜ್ಯಗಳು ನಮ್ಮ ಫ್ರೀ ಅದು 16,000 ಜೋಕುಲಿಗೆ ನಮ್ಮ ಕಲ್ಪ ಒಂದಿಲ್ಲ ಆಜಿ ತಿಂಗಳ ಆತ ಕಲ್ಪದು ಅಕ್ಲಿಂದ ಪರ್ಫಾರ್ಮೆನ್ಸ್ ಮಲ್ಪದು ಅಕಲ್ನ ಸ್ಟೇಜ್ ಇಡಿ ಪರ್ಫಾರ್ಮೆನ್ಸ್ ಮಲ್ಪದು ಅಕ್ಲಿಗೆ ಒಂಜಿ ವೇದಿಕೆ ಕುರ್ದು ನಮ್ಮ ಅಕ್ಲಿಂದ ಬಿಡ್ಪುಂಡು ಸೂಪರ್ ಆಯಾ ಸ್ಕೂಲ್ ಲೇಡು ಇಂಚಿನ ಮಾತ ಮಸ್ತ್ ಇಂದಕ್ಕೆ ಮಾತ ನಾ ಅಭಿಮಾನಿ ದಾನಿಲ್ ನಕ್ಲಿ ಅಕಲ ಏನು ಪಾತ್ ಪನ್ನಗೆ ಮಸ್ತ್ ಜನ ನಂಗೆ ಸಹಕಾರ ಮಲ್ತೀರಿ ಈ 10 ವರ್ಷಡು ಇಂಚಿನ ಮಾತ ನಮ್ಮ ಬೇತೆ ಎಡೆಡ್ಡೆ ಕವಿಕುಲ್ ನಕಲ್ನ ಈ ಬೊಟ್ಟಿಗೆರೆ ಪುರುಷೋತ್ತಮ ಪುಂಜರಿ ಬಲಿಪ ನಾರಾಯಣ ಭಾಗವತಿರಿ ಗಣೇಶ್ ಕೊಲೆಕ್ಕಾಡಿ ಬೊಕ ಅಮೃತ ಸ್ವಾಮಿ ಇಂಚಿನ ಅನೇಕ ಮಸ್ತ್ ಜನ ಮಲ್ಲ ಕವಿಕುಲ್ ನಕಲಿತ್ತೀರಿ ಲೇಖನ ಪುಸ್ತಕ ಬರೆಯನಕ್ಲಿ ಪ್ರಸಂಗದ ನಮ್ಮ ಪುರಾಣನ ಬರೆಯನಕ್ಲಿ ಅಕ್ಕಲಿಗೆ ಈ ಪುಸ್ತಕನ ಪ್ರಿಂಟ್ ಮನ್ಪಣತಕ್ಕ ವ್ಯವಸ್ಥೆ ಇಜ್ಜಿ ಅಕ್ಲಿ ಮಸ್ತ್ ಸಂಸ್ಥೆಡ್ ಪಂಡಿರಿ ಬೇತೆ ಜನಕುಲ್ಡ ಪಂಡಿರ ಇನ್ನು ಏರ್ಲ ದುಂಪು ಒಂದಿಜ್ಜಂಡು ಆ ಪುಸ್ತಕಲೇನು ಪಬ್ಲಿಕ್ಕಿಗೆ ಪ್ರಿಂಟ್ ಮನ್ಪದ ಫ್ರೀ ಅದು ಕೊರಿಯ ಕಲಾವಿದರನಕ್ಲಿಗೆ ಒಂಜಿ ಸುಮಾರು 14 ಕೋಟಿ ರೂಪಾಯಿ ಮುಟ್ಟ ನಮ್ಮ ಈ 10 ವರ್ಷಡು ಕಲೆಕ್ಕೆ ಕಲಾವಿದರನಕ್ಲಿಗೆ ಈ ಇನ್ಶೂರೆನ್ಸ್ ಯಕ್ಷಗಾನ ಕಲಾವಿದರಿಗೆ ಮಾತ್ರ ಆತು ಇನ್ಶೂರೆನ್ಸ್ ಇಲ್ಲಿ ಕಟ್ಟುನ ವಿಚಾರಡು ಇಂದಿನ ದೈವಾರ ಇಂಚಿ ಯಾನಂದಿನ ಮಲ್ಪುಣ ತುದ್ದು ದೈವಾರದನಕ್ಲಿ ನಮ್ಮ ಕೈ ತಡೆ ಬತ್ತೀರಿ ಎಂಕ್ಲೆಲ್ಲ ಕೂರುಡು ಎಂಕ್ಲೆಲ್ಲ ನಟ್ಲು ಮಸ್ತ್ ಪಾಪದಕ್ಲಿರಿ ಇದು ಎಂಕ್ಲೆಲ್ಲ ತೋಡುಂದು ಅಕ್ಲಿಗೆಲ್ಲ ವಿಸ್ತರಿಸಯ ಕಂಬಳದಕ್ಲೆ ಬತ್ತೀರಿ ಅಕ್ಲಿಗೆಲ್ಲ ವಿಸ್ತರಿಸಯ ನಾಟಕ ರಂಗಭೂಮಿದಕ್ಲೆ ಬತ್ತೀರಿ ಎಂಕ್ಲೆಗಳೊಂದು ಸಂಘಟನೆ ಇಜ್ಜಿ ಸತೀಶಣ್ಣ ಇರೋ ಎಂಕ್ಲೆಗೆಲ್ಲ ಒಂಚೂರು ಹೆಲ್ಪ್ ಮಲ್ಪೋಡುಂದು ಅಕ್ಲೆಗೆಲ್ಲ ಪಾಪದಕ್ಲೆಗೆ ಅಕ್ಲೆಗೆಲ್ಲ ಕುರಿಯ ಮಾತ ಸೇರ್ಪ ಒಂದು ಈ ಫೌಂಡೇಶನ್ ದುಂಪು ಒಂದು ಉಂಡು ನನ್ನ ಫ್ಯೂಚರ್ ದಾದ ಪ್ಲಾನ್ಸ್ ಉಂಡು ಆ ಫೌಂಡೇಶನ್ ಗೊತ್ತುಜಿ ಅದೊಂದು ಪ್ಲಾನ್ಸ್ ದಾಲೆಜ್ಜಿ ಬೇತೆ ಎಕ್ಸ್ಟ್ರಾ ಪ್ಲಾನ್ಸ್ ದಾಲೆಜ್ಜಿ ಪಂಡ ಇತ್ತನಿಡಿ ಮಲ್ತೊಂದು ಪೋಣದಲ್ಲಿ ಒಂದು ಮಲ್ಲ ಸವಾಲೊಂದು ಪ್ರತಿ ವರ್ಷ ಈತ್ ಮಲ್ಲ ಒಂಜಿ ಪ್ರತಿ ವರ್ಷ ಇನ್ಶೂರೆನ್ಸ್ 3,000-4,000 ಜನಕ್ಕೆ ಇನ್ಶೂರೆನ್ಸ್ ಆವಡು ಈ ಚಾರಿಟಿಲ ನಡ್ತೊಂದು ಬೋಡು ಬಾಕಿದ ಮಾತ ಏತ್ ಮಲ್ಲ ಟೀಮ್ ಇರೋದು ಒಂಜಿ ಇಡೀ ವರ್ಲ್ಡ್ ಒಂದು 45 ಯೂನಿಟ್ ಉಂಡು ಒಂಜಿ ಘಟಕ ಅಮೇರಿಕಾ ಲಂಡನ್ ಬೊಕ್ಕ ಯುರೋಪ್ ದುಬೈ ಮಸ್ಕತ್ ಕುವೈಟ್ ದೆಹಲಿ ಚೆನ್ನೈ ಬ್ಯಾಂಗ್ಳೂರ್ದು ಬಂದ ಫೌಂಡೇಶನ್ದ ಘಟಕಗಳು ಬೇತೆ 45 ಘಟಕ ಮಲ್ದೆ ನಮ್ಮ ಅಭಿಮಾನಿ ಬಂದುಲ್ಲ ಒಬ್ಬ ಇರ್ ಪನ್ನಾಗ ಫುಲ್ ಇಮ್ಯಾಜಿನ್ ಬಾರಿ ಮಲ್ಲ ಅಂಚೋಣ ಫೌಂಡೇಶನ್ ತುಕ ನನಾತ್ ಜನಕ್ಲೆಗ್ ಹೆಲ್ಪ್ ಆವಡ್ ನನಾತ್ ಆರ್ಟಿಸ್ಟ್ ನಕ್ಲೆಗ್ ಹೆಲ್ಪ್ ಆವಡ್ ಈ ಫೌಂಡೇಶನ್ ಇದು ಇನ್ನ ಒಂದು ಮೇಳ ಉಂಡತಿ ಆಯ್ತ ಪೂರ ಇರ್ ಎನ್ನುವರ ಫ್ಯೂಚರ್ ಎಂಚ ನನ್ನದಾತ 10-20 years ಆಯ್ ಪಕ್ಕದಾತ ಇಜ್ಜಿ ನನ್ನ ಎಂಕ್ ಒಂಜ 5 ವರ್ಷ ಮುಟ್ಟ ಒಂಚೂರು ಯೋಚನೆ ಇತ್ತಂಡು ಐತ ಬಗ್ಗೆಡು ಎಂಚ ಪಂಡ ಯಕ್ಷಗಾನ ನಂಗೆ ಎತ್ಲ ತಿಕ್ಕದಂಡು ಎಂಚ ದುಂಬು ಕೊನೋಡ ತಂದು ಉರಿ ಉಡಂಚಿನಿ ಪಂಡ ದೇವಸ್ಥಾನದಕ್ಕೆಲ್ಲ ಆತ ಇನ್ವಾಲ್ ಆದ ಆತ ಪ್ರೀತಿರ ನಮ್ಮ ಮಿತ ಅಭಿಮಾನದ ಮಲ್ಪನಾಗ ನನ್ನ ದೇವರದೇಟು ತೊಂದರಜ್ಜಿ ಸುಬ್ರಹ್ಮಣ್ಯನೆಲ್ಲ ಕಟ್ಟಿಲ್ ತಪ್ಪರಣ ಅನುಗ್ರಹಾಡು ಬಿಡುತ್ತನದ ಆಟಲ್ಲ ಉಂಡು ದಾಯ ಪಂಡ ಒಂಜಿ ಸಂಸ್ಥೆ ಒಂಜಿ ವ್ಯಕ್ತಿ ಪ್ರಧಾನವಾದ ಊಲೆಪ್ಪಿರವೆಲ್ಲಿ ಸಮೂಹವಾದ ಬೋಡು ಒಂಜಿ ಗುಂಪಾದ ಬೋಡು ಅವ ನಿತ್ಯ ನಿರಂತರವಾದ ನಡತೊಂದು ಬೋಡು ನೋಡ್ಬಿಡು ಒಂಜಿ ಆಶೆ ಅವು ದೇವರ ಮಲ್ಪೈರಿ ಅಲ್ಲೇ ಕೂಡ ಆ ಮಂಡೆ ಚರಣ ನೆಜ್ಜವು ಸ್ಟಾರ್ಟ್ ಮನ್ಪೈನ ಒಂಜಿ ನಮ್ಮ ಚಾಲೆಂಜು ಸ್ಟಾರ್ಟ್ ಆಯ್ನ ಒಂಜಿ ನಮ್ಮ ಚಾಲೆಂಜ್ ಅವ ಅಂಚನೆ ಉರಿ ಹೊಡು ನೋಡ್ಬಿಡು ಒಂಜಿ ಆಶೆ. ಎಸ್ ಥ್ಯಾಂಕ್ ಯು ಸೋ ಮಚ್. ಎಂಗಲ್ ಸುಮಾರು ಪಾತೇರಿಯಾ ಅಂದು 4 ಗಂಟೆ ಯಾವ್ದು ಬರ್ತದೆ ಬಿಸಿ ಸ್ಕೆಡ್ಯೂಲ್ ಅವ್ರು ಪನ್ಲಕನೆ ಅವ್ರನ್ನ ಸ್ಕೆಡ್ಯೂಲ್ ಪೂರ ಭಯಂಕರ ಬಿಸಿ ಎಂಕ್ಲೆಗ್ ಇತ್ತಿನ ಟೈಮ್ ಹೊಡು ಎಂಕಲು ಅಯ್ಯೋ ಮಿತ್ತಡು ಕ್ರಿಸ್ಪಾದ ಎಂಕಲ್ ಎಪಿಸೋಡ್ ಕೊನೆ ಇರತ್ತುಯ್ಯ. ಥ್ಯಾಂಕ್ ಯು ಇರು ಒತ್ತೊನ್ನೇಕ್ ಫಸ್ಟ್ ಆಫ್ ಆಲ್ 1 ಗಂಟೆ ಇರ್ನ ಟೈಮ್ ನಮ್ಮೊಟ್ಟಿಗೆ ಸ್ಪೆಂಡ್ ಮಂತಿನೇಕ್ ಥ್ಯಾಂಕ್ ಯು. ಯಾನ್ ಇಂಚನೆ ಬಿಡ್ದುಕೊಂಡ ಇಂಕ ಜನಕಲ್ ಕಮೆಂಟ್ಸ್ ಇಡ ನೆರ್ಪೇರು ಇರ್ ಅಟ್ಲೀಸ್ಟ್ ಒಂಜಿ 2 ಲೈನ್ ಇರ್ನ ನೀವು ಫೇವ್ರೇಟ್ ಪಂಡ ಹಾಕ್ಲಿಕ್ಕೆ ಭಾರಿ ಖುಷಿ ಆಪ್. ಓಕೆ ಎನ್ನ ಮಸ್ತ್ ಕೇಂದ್ ಇಪ್ಪರು ಕೇನಂದನಕ್ಲಿ ಇಲ್ಲ ಪಂಡ ಕೇನಂದನಕ್ಲಿ ಇಂಚನ್ ಇಟ್ಟು ಪಂಡ್ರೆ ಆಪುಜಿ ಯಕ್ಷಗಾನದ ಪದ್ಯನಕ್ಲಿ ಗೊತ್ತುಂಡು ಸ್ಮೂತ್ ಆದ ಪಂಡ ಯಕ್ಷಗಾನದ ಪದ್ಯ ಆಪುಜು ಫಿಲ್ಮ್ ಭಜನ ಬುಕ್ಕೊಂಜಿ ಆಪುಡಾತಿ ಯಕ್ಷಗಾನದ ಒಂಚೂರು ಅಗ್ರೆಸಿವ್ ಆದ ಅಣ್ಣ ಆ ಲೆವೆಲ್ಗೆ ಅನ್ ಪೂಪುಜಿ ಒಂಜಿನೇ ಒಂಜಿ 2-3 ದಿನ ಶೀತ ಅದು ತಲೆಬೇನೆ ಶೀತ ರಡ್ನಿತ ಮುಲ್ಪ ಪನ್ಪುಣ ಚಿತ್ತನ ವ್ಯವಸ್ಥೆ ಎಲ್ಲ ನಂಗೆ ಹಿಮ್ಮೆಡದ ಪರಿಕರ ಆಡೋ ಉಲೆಜ್ಜಿ ಯಕ್ಷಗಾನದ ಸಾಹಿತ್ಯನೇ ಪನ್ಪೆ ಒಂಜಿ ಲೈನ್ ಪಂಡಿತು. ಹರಿಯ ಖಾತಿಯ ತಡೆಬರಾರು ಹರಿಯ ಖಾತಿಯ ತಡೆವರಾರು
ದೆರಡು ಬಲ ಬೆರಗಾಗಿ ಕಣ್ಮುಚ್ಚಿರಲು ಭೀಷ್ಮನು ಬೆದರಿ ರಥದಿಂದಿಳಿದು ನಡೆತಂದು ದುರಿತವನದವಾಗ್ನಿ ಲಕ್ಷ್ಮೀವರ ಮುಕುಂದ ಮುರಾರಿ ಜಯ ಜಯವೆನುತ ಮಗುಳೆದ್ದು ಅಚ್ಯುತನ ಮೃದು ಕರವ ಪಿಡಿದೆಂದ ಕೃಷ್ಣ ಶ್ರೀಹರಿ. ಓ ಇದು ಸ್ಟಾರ್ಟ್ ಮಾಡ್ನ ಫುಲ್ ಗೂಸ್ ಬಾಂಬ್ಸ್ ಬರ್ತಾನೆ ಶೋ ಕಾಂಡ್ ಎಂಕ್ ಬೆಸ್ಟ್ ಸೀಟ್ಸ್ ಇನ್ ದ ಹೌಸ್ ಅಗೇನ್ ಒಂಜಿ ಎಡ್ಡೆ ಟ್ಯಾಲೆಂಟ್ ಎದುರು ಕುಲ್ದು ನೆನ್ಕೇನ ಥ್ಯಾಂಕ್ ಯು ಬತ್ತಿನೈಕ್ ಪೋಪ್ನೇಡ್ ತುಂಬು ಪಾಪ್ಯುಲರ್ದು ಒಂಜಿ ಗಿಫ್ಟ್ ಹ್ಯಾಂಪರ್ ಉಂಡು ಇರೆಗೋಸ್ಕರ. ಥ್ಯಾಂಕ್ ಯು ಸೋ ಮಚ್ ಶರಣ್. ಥ್ಯಾಂಕ್ ಯು. ಏನೊಂಜಿ ಓಪನ್ ಮನ್ಪೊಡು ಪುತ್ತೂರ್ದ ನಮ್ಮ ಬ್ರ್ಯಾಂಡ್ ಪಾಪ್ಯುಲರ್ ಅಂದು ಓಪನ್ ಮಂತ್ ಒಂಜಿ ರಡ್ಡು ತೋಜಲ್ಲ ಇಂಚ ಕ್ಯಾಮ್ರಾ. ಎಸ್ ಮಿಕ್ಸ್ಚರ್ ಉಂಡು ಮಸಾಲಾ ಮಿಕ್ಸ್ಚರ್. ಎಸ್ ಪಾಪ್ಯುಲರ್. ಥ್ಯಾಂಕ್ ಯು ಪಾಪ್ಯುಲರ್. ಪೊಟ್ಯಾಟೊ ಸೌಂಟೆ. ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು ಸೋ ಮಚ್. ಅಂಚನೆ ಯುನೈಟೆಡ್ ಟೊಯೋಟಾದ ಒಂಜಿ ಡಿಸ್ಕೌಂಟ್ ಕೂಪನ್ ಉಂಡು. ಈ ಯುನೈಟೆಡ್ ಟೊಯೋಟಾದ ಒಂಜಿ ಗಾಡಿ ದೆತೊಂಡ ಇದಕ್ಕೆ 25,000 rupees ಆಫ್. ಥ್ಯಾಂಕ್ ಯು ಯುನೈಟೆಡ್ ಟೊಯೋಟೋ. ಬಕ್ಕ ಅಂಚನೆ ಆಡಿಯನ್ಸ್ಗ್ಲ ಪನೋಡು ನಿಕಲ್ ಪವರ್ ಹೌಸ್ನ ಸಬ್ಸ್ಕ್ರೈಬರ್ ಅಂದಾಂಡ ನಿಕ್ಲೇಗ್ಲ ದಾದಾಂಡ್ಲ ಒಂಜಿ ಆಫರ್ ಡಿಸ್ಕೌಂಟ್ ದಾದಾಂಡ್ಲ ಯುನೈಟೆಡ್ ಟೊಯೋಟಾದಾಗಲ್ ಕೊರ್ಪೇರು. ಸೊ ಮೆನ್ಷನ್ ಮಂತ್ ಪೋಲೆ ಪವರ್ ಹೌಸ್ ಸಬ್ಸ್ಕ್ರೈಬರ್ ಅಂದು. ಅಂಚನೆ ಪೋಲಾರ್ ಬೇರ್ದ ಕೂಪನ್ ಉಂಡು. ಇರ್ ಪೋಲಾರ್ ಬೇರ್ಗ್ ಐಸ್ ಕ್ರೀಮ್ ತಿಂಡ್ರೆ ಪೋಂಡ ಇರೆಗ್ 1,000 rupees ಆಫ್. ಥ್ಯಾಂಕ್ ಯು ಸೋ ಮಚ್ ಪೋಲಾರ್ ಬಿಯರ್. ಅಂಚನೆ ನಮ್ಮ ಓಜಿ ಲೆಜೆಂಡ್ ಅನಿತ್ ಆಚಾರ್ಯ ಕ್ರಾಫ್ಟ್ ಸೈಂಟಿಸ್ಟ್ ಆರ್ನೊಂಜಿ ಗಿಫ್ಟ್ ಹ್ಯಾಂಪರ್ ಉಂಡು. ರಡ್ ಗಿಫ್ಟ್ ಉಂಡು ನೀರೆಗ್ ಆರ್ನ ದಾದೊಂಡು ನಂಗೆ ಗೊತ್ತು ಜೊಂದೇನು ಓಪನ್ ಮಾಡ್ಬೋಡು. ಥ್ಯಾಂಕ್ ಯು ಸೋ ಮಚ್. ಆರ್ನ ಪ್ಯಾಕಿಂಗ್ ಭಯಂಕರ ಒಪ್ಪುಂಡು. ಪ್ಯಾಕಿಂಗ್ ಬಾರಿ ಆರ್ನ ಭಯಂಕರ ಪ್ಯಾಕಿಂಗ್ ಪೂರ ಗೆಸ್ಟೆಲ್ಲ ಅವೇ ಬಂದ್ಬೋದು. ಸೂಪರ್. ಯಕ್ಷಗಾನದನಿ ಬಾರಿ ಶೋಗ್ ಮಲ್ದಿರಿ. ಥ್ಯಾಂಕ್ ಯು ಸೋ ಮಚ್. ಡ್ರೀಮ್ ಕ್ಯಾಚರ್ ಯಕ್ಷಗಾನದ ಭಯಂಕರ ಕ್ರಿಯೇಟಿವಿಟಿ ಅಂಚಿನ ಅಂಚ ನನಂಜಿ ಗಿಫ್ಟ್ ಉಂಡು. ಅಮ್ಮ ಶೋಡು ಗಿಫ್ಟ್ದ ಕಮ್ಮಿ ಜತೆ ದಾದಂದು ವೀಕ್ಷಕನಿಗೆ ಗೊತ್ತಿಪ್ಪಿತ್ತೇನೆ. ತುಂಬಿ ಓ ಶೋ. ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ಸ್. ಇದನ್ ಬೇರೆ ಕ್ಯಾರಿಕೇಚರ್ ಅಂತ ಪನ್ಪೇರ ಐಕ್ ಒಂದು ಈ ನಾವು ಆಫೀಸ್ ಈಜಿನ ಹೋಲಾಂಡ ಇಲ್ಲಡ್ದಿವಲ್ಲಿ ಇನ್ನು ಐಕಂದು ಎಪ್ಪತ್ತೆ ಜಾಗೆ. ಥ್ಯಾಂಕ್ ಯು ಸೋ ಮಚ್ ಬತ್ತಿನೈಕ್. ಇನ್ನ ಫೈನಲ್ ಮೆಸೇಜ್ ಕ್ಲೋಸಿಂಗ್ ಥಾಟ್ ಆಫ್ ವಿಸ್ಡಮ್ ದಾದೆ ಕ್ಯಾಮರಾ ತೂದು ಪನ್ಲಿ ಮಾತರಿಗ್ಲ ಚಿಲ್ಲಿಂಗ್ ವಿತ್ ಚಿಲಿಂಬಿ ಈ ಚಾನೆಲ್ದ ಶರಣನ್ನ ಬೊಕ್ಕ ಮಾತ ಬಂಧುಲೆಗಳ ನಮನಗಳನ್ನು ಅರ್ಪಿಸ ಒಂದುಲ್ಲೆ ಐತೊಟ್ಟಿಗೆ ವೀಕ್ಷಕ ಬಂಧುಲೆಗೆ ಅಂಚಿನ ಚಾನೆಲ್ ಹಿಡಿದವರ ಒಂಜೊಂಜಿ ಕಲಾವಿದನ ಅನಾವರಣ ಆಪುಂಡು. ಎರಡೇ ಕಲಾವಿದರನಕ್ಲೇನು ಲೆತ್ತದು ಮುಲ್ಪ ಎಂಟ್ರಿ ಮಂತ್ ಸಾತಿಗೆ ಅಕಲ್ನ ಪರಿಚಯ ಇತ್ತಂದಾಂಡಲ್ಲ ಬೇತಕ್ಲಿಗೆ ಒಂಜಿ ಪ್ರೇರಣೆ ಅದು ಐತ ಒಟ್ಟಿಗೆ ನಮ್ಮ ಸಂಸ್ಕಾರದ ಸಂಸ್ಕೃತಿನ ಉರಿಪಣ ಚಿತ್ರ ಇಂಜನ ಕಲೆನ ನನ್ನದ ಜನ್ರೇಷನ್ ಆಸ್ವಾದಿಸೋ ಸಾಧ್ಯತೆ ಇಪ್ಪುಂಡು. ಐಕೆ ಮಾತೆಲ್ಲ ಸಪೋರ್ಟ್ ಮನ್ಪಲೆ ಎಲ್ಲೆಲ್ಲಿ ಜೋಕ್ಲೇನು ಯಕ್ಷಗಾನಗ ಸಂಗೀತಗ ಭಜನೆಗ ಭರತನಾಟ್ಯಗ ನಮ್ಮ ಕರಾವಳಿದ ಒಂಜಿ ಸಂಸ್ಕೃತಿ ನಮ್ಮ ದೇಶನ ಪ್ರತಿನಿಧಿಸುವಂಚಿನ ಒಂಜಿ ಸಂಸ್ಕೃತಿನ ಕಲ್ಪವನಂಚಿನ ಕೆಲಸನ ಪ್ರತಿ ಉರಿ ಅಪ್ಪೆಮ್ಮೆಲ್ಲ ನಿಖಲ ಜೋಕ್ಲಿಗೆ ಮನಪಲಿ ಕೇವಲ
ಶಿಕ್ಷಣ ನಡೆದು ಖಾಲಿ ಶಾಲದ ಪುಸ್ತಕ ಹಿಡಿದು ಒಂಜಿ ವ್ಯಕ್ತಿನ ರೂಪ ಮನ್ಪಿರೆ ಖಂಡಿತ ಸಾಧ್ಯ ಇಜ್ಜಿ ಒಯ್ನಲ್ಲ ಯಾನ ಯಕ್ಷಗಾನನೇ ಅವಡನ್ನು ಮನ್ಪುಜಿ ಒವ್ವಾನ್ಲ ಒಂಜಿ ಕಲೆಟ್ ಅತ್ತನ ಕ್ರೀಡೆಡ್ ತನ್ನ ಜೋಕ್ಲಿನ ತೊಡಗಿಸೋನ ಪ್ರಯತ್ನ ಪ್ರತಿವರಿಲ್ಲ ನಿಖಲ ಮನಪುಲಿಂದ ಈ ಮೂಲಕ ನಿಖಲ ಭಿನ್ನ ಮಾಡ್ತಂದಲ್ಲೇ ಯಕ್ಷಗಾನಗೆ ನಿಖಲ ಮಾತೆರಲ್ಲ ಸಪೋರ್ಟ್ ಬೋರ್ಡು ಎಂಕಲ ಮನಪನ ಕೆಲಸ ಕಾರ್ಯಕ್ಕೆ ನಿಖಲ ಮಾತೆರಲ್ಲ ಸಪೋರ್ಟ್ ಬೋರ್ಡು ಚಿಲ್ಲಿಂಗ್ ವಿತ್ ಚಿಲಿಂಬಿ ಚಾನಲ್ಗೆ ನಿಖಲ ಮಾತೆರಲ್ಲ ಸಹಕಾರ ಇಪ್ಪಡಂತ ಪಂಡದು ಮಾತೆರಗಳ ನಮಸ್ಕಾರ. ಎಸ್, ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ಸ್ ಅ ಲಾಟ್.